ಆರು ಬರುತ್ತಿದೆ ಸುರುಕಾದು ವಿಘ್ನ ವಿನಾಶಕ್ಕೆ ಶ್ರೀ ಮಹಾಗಣಪತಿ ದೇವರನ್ನು ದುಂಬತ್ತಾದ ಸ್ಮರಣೆ ಮಲ್ತೊಂದು ಗ್ರಾಮದ ಅಪ್ಪೆ ಆರಾಧ್ಯ ಮಾತೆ ದುರ್ಗಾ ಪರಮೇಶ್ವರಿ ಅಪ್ಪೆನು ತರೆ ತಗ್ಗಾದ ಸ್ಮರಣೆ ಮಲ್ತೊಂದು ಅಂಚನೆ ಜಾಗದ ನಾಗದೇವರಿ ಗ್ರಾಮದ ಧರ್ಮದೈವಲನು ದುಂಬತ್ತಾದ ಸ್ಮರಣೆ ಮಲ್ತೊಂದು ನಾಟಕ ಗೊಬ್ಬರ ಅನು ಕೇಳೊಂದುಲ್ಲ ಶ್ರೀ ಮಹಾಮಾಯಿ ಕಲಾವಿದರಿ ಕಿನ್ಯ ರತ್ನಗರ್ಭ ಗಣಪತಿಂ ಸಮಾಶ್ರಯಾಮಿ ಸತತಂ ಪ್ರತ್ನವಚನ ಗೀಯಮಾನ ನಿಜ ಚರಿತ್ರ ವೈಭವ ತುಮುಲಯೇಶ ಶೇಖರಂ ಪ್ರಣವಮಯ ಸ್ವರೂಪಿಣಂ ಶಿವಸುತಂ ಮೇ ಭವದಮಖಿಲ ಭುವನ ಮಂಗಳಪ್ರದಂ ರಂಗೋಡು ಮೇರೆ ಪುನಃ ಪ್ರಬುದ್ಧ ಕಲಾವಿದರು ಜಾನಕಿನ ಪಾತ್ರುಡು ಬಬಿತಾ ಬಟ್ಟೆಡ್ಕ ರಕ್ಷಿತನ ಪಾತ್ರುಡು ಭವ್ಯ ಬೆಲರಿಂಗೆ ಲಕ್ಷ್ಮಿನ ಪಾತ್ರುಡು ಸುಜಾತ ಬಂಡಾರಮಣಿ ಶಂಕರನ ಪಾತ್ರುಡು ಯಶವಂತ್ ಸಾದಿಬಾಯಿ ದಯಾನಂದನ ಪಾತ್ರುಡು ಸುರೇಶ್ ಬಂಡಾರಮಣಿ ಧರ್ಮನ ಪಾತ್ರುಡು ಭಾಸ್ಕರ್ ಮಂಜನಾಡಿ ಸುದೀಪ್ನ ಪಾತ್ರುಡು ಕಿಶನ್ ಬಟ್ಟೆಡ್ಕ ಚಂದ್ರನ ಪಾತ್ರುಡು ಕಿಶೋರ್ ಬಟ್ಟೆಡ್ಕ ಡಾಕ್ಟರ್ ಅಶ್ವತ್ಥನ ಪಾತ್ರುಡು ರವಿಚಂದ್ರ ಸಾದಿಬಾಯಿ ಗೋವಿಂದನ ಪಾತ್ರುಡು ರಚನ್ ಸಜೀಬ್ ರವಿನ ಪಾತ್ರುಡು ಜಗದೀಶ್ ಬೆಲರಿಂಗಿ ವಿಠಲನ ಪಾತ್ರುಡು ಪವನ್ ಬೆಲರಿಂಗಿ ಕುಸಜ್ಜಿನ ಪಾತ್ರುಡು ಉಮೇಶ್ ಫಜೀರ್ ರಂಗಾಲಂಕಾರ ಉಮೇಶ್ ಆಟ ಅಸೆ ಗೋಲಿ ಮೋನೆಗ್ ಬಣ್ಣ ಉಮೇಶ್ ಫಜೀರ್ ಒಟ್ಟಗು ಪೂಜಾ ಬೆಲರಿಂಗಿ ನಾಟಕ ಗೊಬ್ಬರ ಸ್ಥಳಾವಕಾಶ ರಮಣಿ ಪೂಜಾತಿ ಬೊಕ ಜೋಕುಳು ನಾಟಕಗೂ ಸಲಹೆ ಸಹಕಾರ ರವಿಚಂದ್ರ ಸಾದಿಬಾಯಿ ಧ್ವನಿ ಬೊಕ್ಕ ಬಲ್ಪು ABS ಸೌಂಡ್ಸ್ ಕಿನ್ಯ ನಾಟಕಗೂ ಸಂಗೀತ ತಂಗವೇಲು ಕೊಯ್ಲಾ ಪುಂಜಲ್ಕಟ್ಟೆ ಸಾಹಿತ್ಯ ತಂಗವೇಲು ಕೊಯ್ಲಾ ಸಂಪೂರ್ಣ ಸಹಕಾರ ಮಹಾಮಾಯಿ ಮಿತ್ರ ಮಂಡಲ ರಿಜಿಸ್ಟರ್ಡ್ ಬೆಲರಿಂಗಿ ಕಿನ್ಯ ನಾಟಕ ಪ್ರಾಕ್ಟೀಸ್ಗೆ ನೀರಲು ಒದಗಿಸಿಕೊಟ್ಟರು ಭವ್ಯ ಜಗದೀಶ್ ಬೆಲರಿಂಗಿ ನಾಟಕದ ರಚನೆ ಸಂಭಾಷಣೆ ಗೀತ ರಚನೆ ಬೊಕ ನಿರ್ದೇಶನ ಸತೀಶ್ ಕಿರೋಡಿಯನ್ ಬಂಡಾರಮನೆ ಕಿನ್ಯ ನನ್ನ ದುಂಬುಗು ನಿಖಿಲ ದುಂಬುಗು ಮೂಡ್ದು ಬರ್ರೆಂಡು ನಾಟಕ ಆರು ಬರತಿ ಆರು ಬರತಿ ಬೆಳಗಿನವು ತಿಕ್ಕಂದು ತಿಕ್ಕಿಂಡಲ ದಿಂಜ ದಿನ ವರಿಯಂದು ಬರೆದಿನವು ತಪ್ಪಂದು ತತ್ತಂಡಲ ನೆಮ್ಮದಿಯೇ ಇಪ್ಪಂದು ಎಲ್ಲೇರು ಉಲ್ಲೆರಂದು ಏರೇ ಗೊತ್ತು ಮಲ್ಲ ಪಾತೆರಾದಾಯ ಬುಡ್ಲೆ ಗತ್ತು ನಂಜಿ ಮತ್ಸರ ನಂಕ ಎಡ್ಡೆ ಗತ್ತು ತೆಲಿಕ ದಿಂಜಿ ಮನಸ್ಸು ನಮ್ಮ ಪರ್ಲ ಮುತ್ತು ಪೀನ ಪೊರಲ ಎಡ್ಡೆಗೆ ಎನ್ನಲ ದೇವರೇ ನಂಬುದು ದುಂಬು ನಡಪುಲ ದೇವರೇ ಗೊತ್ತ ಭೂಮಿನ ಮಿತ್ರ ಬದುಕು ನಿಕಲ ಎನ್ನಿಲ ಕತ್ತು ದೇವರೇ ಗೊತ್ತ ಭೂಮಿನ ಮಿತ್ರ ಬದುಕು ನಿಕಲ ಎನ್ನಿಲ ಕತ್ತು ದೇವರೇ ಗೊತ್ತ ಭೂಮಿನ ಮಿತ್ರ ಬದುಕು ನಿಕಲ ಎನ್ನಿಲ ಕತ್ತು
श्रीदुर्गे श्रीभ्रमराम्बे श्रीकटीलुपुरेश्वरी भ्रामरी शाङ्करी माते ಏಳಮ್ಮ ಬೆಳಗಾಯಿತು श्रीदुर्गे श्रीभ्रमराम्बे श्रीकटीलुपुरेश्वरी भ्रामरी शाङ्करी माते ರಂಗೋಲಿ ಪಾಡುದಿಲ್ಲ ಮಗ ಏತೊಂಜಿ ನಂಬಿಕೆ ಮಗ ನೀ ಕಾಂಡಲಕ್ಕದು ಜಾಲ ಅಡಿತದು ತುಳಸಿಗೆ ನೀರು ಪಾಡ್ದು ಇಲ್ಲದ ಮಾತ ಬೇಲೆ ಒಂದೆ ಒಂಜಿ ಬೊಟ್ಟ ನೀರು ಬರ್ಪುಜದ ಮಗ ಅಂದು ಪಪ್ಪ ಕಾಂಡೆ ಲಕ್ಕದ ಇಲ್ಲ ಜಾಲದ ರಂಗೋಲಿ ಪಾಂಡ ಏತೊಂಜಿ ಪೊರ್ಲತ್ತೆ ಪಪ್ಪ ಒರ್ಲೆ ಮಗ ನಾನು ನಿಕ್ಕಲ ಕಾಲೇಜಿಗೆ ಹೋಗಿರ್ಬೇಕು ಬರ್ತಾ ಇನ್ನೇತಾ ಪೋ ಮಗ ಚಾ ಪಾರ್ದು ಕಾಲೇಜ್ ಬಿದಾಡಿ ಹಾವು ಪಪ್ಪ ಜಾನಕಿ ಜಾನಕಿ ಕನ್ನಡತ್ತ ನಾನೇ ಜಾನಕಿ ಮಾರಿ ಬೆಚ್ಚಡಿದ್ದಲ್ಲ ತೋಜುಂಡು ಆಪುಂಡು ದಾದೆ ಮೂಲು ಈ ಇಲ್ಲಲು ಒಂಜಿ ದಿನ ಅಂಡಲ ಎಂಕ ನೆಮ್ಮದಿ ಪನ್ಪಿನ ಉಂಡ ಜಾನಕಿ ಎಲ್ಲ ಸುರುತ್ತ ಬಡಿದಿ ದೇವಕ್ಕೆ ತೀರ್ಪು ಹೋಯ್ ಬೊಕ್ಕ ನೀನ ರಡ್ಡನೆ ಮದಿ ಮಾರಿ ದಯಪಂಡ ಲಕ್ಷ್ಮಿಗೆ ಅಪ್ಪನ ಪ್ರೀತಿ ದಿಕ್ಕಾಡು ಪಂಡದ್ದು ದೇವದೇಟ ಇಂಕ ಮೊಲ್ಲು ತರ ತೊಂದರೆ ಓಡ ಆಸ್ತಿ ಉಂಟು ಅಂತಸ್ತು ಇದು ಮಾತ್ರ ಇತ್ತಿನ ಇಲ್ಲಲೇ ನಿಕ್ಕದಾನೆ ಮರ ಇದೆ ಮಂಡೆ ಬೆಚ್ಚ ಅತ್ತಿ ಎಂಕದಾಲ ಇರೆಡ್ದು ಈ ಇಲ್ಲಲು ಮಂಡ ಬೆಚ್ಚ ಇಜ್ಜಿ ಇನ್ನು ದುಂಬುದ ಬಡದಿನ ಮಗಳು ಲಕ್ಷ್ಮಿ ಇಲ್ಲಲತ್ತೆ ಅಲ್ಲದು ಒಂಜಿ ದಿನ ನೆಮ್ಮದಿ ಪನ್ಪಿನ ಎಂಕ ಉಂಡ ಇಲ್ಲದ ಆಗಾದ ಮತ್ತಲ್ಲಿ ನಿಕ್ಕಿತ್ತೆ ಮಲ್ಕೊಂಡದೇನು ಪುರ ನೀ ಫೋಟೋಲು ಪುರ ಓರೇಸಿಯಲು ಐನ ಪುಡತ್ತು ಮಾಡ್ದಲು ಮಾರಿ ಪಟ್ಟಿನ ಒಲ್ಲ ಒಚ್ಚಿನ ಪತ್ತನ ಒಲ್ಲ ಬೂಡ್ದು ಪೋಡು ಐನ್ ಸರಿ ಮನ್ಪವಲ್ಲಪ್ಪ ಜಾನಕಿ ಆಂಡ ಒಂಜಿ ವಿಷಯ ದರಿನ ಕನ್ನಡಿ ನಾಂಡಲ್ಲ ಸರಿ ಮನ್ಪವಲಿಗೆ ಆಂಡ ಮನಸ್ಸು ಪನ್ಪಡ ಒಂಜಿ ಕನ್ನಡಿ ದರಿಂಡ ಬಾರಿ ಬಂಗಾವು ಮತ್ತೆ ಸುಧಾರಿ ಒಂದು ಮಾತ ಪೋಲ ಗೊತ್ತಾಂಡ ಕಾಣಂಬೆ ಶಂಕರ ಕಾಂಡ ಕಾಡನೆ ಮಾಲ ಪಟಕಿಗೆ ತೂಕೊರಿಯಣಂಬೆ ಇನ್ನ ಇತ್ತ ಮಾಲ ಪಟಕಿ ಪುಡೊಂದುಂಡುಂಬೆ ಅಂದಮ್ಮ ಶಂಕರ ನಿಕ್ ಏತ್ತು ಸತ್ತಿ ಬಂಡೆ ಈ ಒಡ್ಡನೆ ಮದಿಮೆ ಆವತ್ತಿಂದು ಈ ಕೇಂಡನ ಇತ್ತ ಅನುಭವಿಸಲ ನಮ್ಮ ಶಂಕರ ಈ ಇಲ್ಲಲೆ ಗೋಡೆಡು ಪಲ್ಲಿ ಊರ್ನಲ್ಲ ಅಪಶಕುನ ಆ ಅಪಶಕುನನು ಪಾಪ ಈ ಬಾಲೆ ಲಕ್ಷ್ಮೀ ವೇದಿಕೆ ಪಾಡೋರತ್ತ ಪಾಟ್ಲಂಬೆ ಒಂಜಿ ಪಾತ್ರ ಬಂಪ ಕೆಬಿ ಕೊಡ್ತುಕೇನು ನಿಕ್ಕಿತ ಕೆಬಿ ಕೇನಂದು ದಾನೆ ಬಂಡ ಈ ಸೂರ್ಪಣಕ್ಕೆ ಉಳ್ಳಲತ್ತ ಮುಳ್ಳು ಸೀರೆ ಊರ್ನಲ್ಲ ಸೀರೆ ಮುಳ್ಳು ಊರ್ನಲ್ಲ ಪರಿವಿಣಿ ಪರ್ಕಡ ಸೀರೆ ಅವ ಅತ್ತೆ ಈ ಪರಕು ಈತ ಕೇಳದಲ್ಲತ ತೂ ಪರ ಜೀವಗಳ ಪರ ಬಾರಿ ಕೆಡದಾನ ಕುಡಾದನ ಮುಸ್ತನಮ ದಪ್ಪಾಡಿ ಜಾನಕಿ ಅಮ್ಮಗೆ ಪ್ರಾಯದಕ್ಕ ಲಂಚನ ಇಲ್ಲಲ್ಲಿ ಮತ್ತೆ ಕಿರಿಕಿರಿ ಮಾತು ಒಪ್ಕೊಂಡು ಹಾಗೆ ಗಡಿಬಿಡಿ ಮಂತ ನಾಪಡ ಮನೆಗೆ ಹಲೋ ಹಲೋ ಧರ್ಮೆ ಒಣ್ಬೆ ಕಾಸು ಒಣ್ಬೆ எல்லஞ்சு பருப்பை பண்டது ஒரும்ப திங்களாண்டு மதிமே பண்டா மதிமேலாண்டு பயக்கேலாண்டு பாலேலாண்டு ஆண்டா காச வேஸ்ய மல்தீஜா ஆனி ಕೊರ್ನಗ ಒಂಜಿ ಕೈಟಿ ಕೊರ್ತ ಎತ್ತೋ ನೆರ ರಡ್ಡಿ ಕೈ ಬೋರ್ಡ್ ಬಂಡದು ಎಂಗೆ ಎಡೆಡೆ ಒತ್ತಿದ್ರು ಬಾ ಅವು ಎಂಗಲ್ದುಜ್ಜಿ ಎಂಕಿ ಎಣ್ಣ ಕಾಸು ಬೋಡು
ಮಣಿಪುರಿ ಪಣಕ್ಕ ಈ ಧರ್ಮ ನನಗೆ ಗೊತ್ತುಂಡತ್ತ ವಹಿವಾಟೆ ಈ ವಹಿವಾಟಿಡಿ ಈ ಧರ್ಮನ ಕುಜಲ್ ಪೂರ ತಾಂಡಕ್ಕ ತಾಂಡು ಅವಡು ಬಾವೇದಾನೆ ಬಾರಿ ಮಂಡ ಬೆಚ್ಚೊಡಿತ್ತಲೆಗ ತೋಜೊಂದುಂಡು ಅರೆಗದಾನೆ ಮಂಡ ಬೆಚ್ಚ ಇಲ್ಲಾಲು ಅರೆಗದಾಲ ಮಂಡ ಬೆಚ್ಚ ಹೆಚ್ಚಿ ಇಲ್ಲಾಲು ಎಂಕುಮೆ ಮಂಡ ಬೆಚ್ಚ ಇಲ್ಲಾಲು ಮುರುಳ ತರಕ್ಕೆ ಗಂಡ ಕಿಂಟಲು ಎಕ್ಕಡ ಒಂದು ದಿಟ್ಟ ನೆಮ್ಮದಿ ಬಂದ್ಪುಣ ಹೆಚ್ಚಿ ಇಲ್ಲಾಲು ದಾದ ಬಂಡೈ ಈ ಇಲ್ಲದ ನಿಕ್ಕೆ ನೆಮ್ಮದಿ ಇಜ್ಜ ಐಕೊಂದು ಸಾಗಿ ತೋಜ ಉಡ್ಮೆ ಮಂಡಿಲೆಕ್ಕ ಈ ಇಲ್ಲದ ಯಜಮಾನಿ ಆಂಡ ನಿಕ್ಕೆ ಮುಳು ನೆಮ್ಮದಿ ಇಜ್ಜಿ ಬಂಡ ಎಂಚಕ್ಕ ಧರ್ಮಿ ತಾನೇ ಮಲಿಲ ಮೆಗ್ಗೆಲ್ಲ ಬಾರಿ ಗುಸಗುಸ ಪಾತ್ರೆಲ್ಲ ಕೊಂಡು ಅಂಚ ದಾಲ ಇಜ್ಜಿ ಬಾಬಾ ಯಾನ ಇಡೆಗೆ ದಾಯ ಬರ್ಪೆ ಬಂಡದು ಎಣ್ಣ ಹಾಕಾಗಿ ಎಡೆನ ಗೊತ್ತು ಆಡ ಎಣ್ಣ ಹಾಕಡ ನೇರವಾದ ಪನ್ನೀರ್ ಎಂಕ ಆಪುಂಡ ಬಾವಾ ಧರ್ಮ ಎಂಕಿ ಪನ್ಪುನ ಒಂಜಿಲ ಅರ್ಥ ಆಪುಜ ತಮಾರ ದಾದ ಬಂಡರಿ ಅರ್ಥ ಆಪುಜಿ ಅರ್ಥ ಆವಡೆ ಇರಗೆ ಅರ್ಥ ಆಪುಂಡು ಬಾವಾ ಯಾನಿತ್ತ ವಿಷಯಕ್ಕೆ ಬರ್ಪ ಎಂಕಿತ್ತ ಸುತ್ತ ತಿರುಗಾದ ಪಾತೆ ಹಿಡ್ದು ಎಂಕ ಗೊತ್ತುಚ್ಚಿ ಎಂಕಿತ್ತ 50,000 ಬಡು ಅರ್ಜೆಂಟ್ ಅವೇ ನೀರು ಅಕ್ಕಡಗೆ ಎಂದು ಕೊರ್ಪಾರ ಅದು ಈಡು ಕೊರ್ಪಾರ ಅವೆಂಗ್ ಗೊತ್ತುಚ್ಚಿ ಎಂಕಿತ್ತ ಕಾಸು ಬೋಡು ಧರ್ಮ ಇಂಕಿ ಇಡೆ ಬಣ್ಣಗನೆ ಗೊತ್ತಾಣದೆ ಇಡಿನ ಅಕ್ಕನ ಕೆಬಿ ಬಿತ್ತಲ್ಲ ಮನ್ಕೋ ಬಂಡತೆ ಅಂಚ ಪಂಡದಕ್ಕಿಂತ 50,000 ಕೊರಿಯರೆ ಎನ್ನ ಕಟ್ಟಿ ಕಾಸಲ್ಲ ಐತಿ ನಾನು ಇತ್ತಿನ ಕಾಸಲ್ಲಿ ರಕ್ಷಿತನ ಕಾಲೇಜ್ ಫೀಸ್ ಕಟ್ಟದ ಬಂದು ಇರ್ನ ದುಮ್ಮದ ಕೊಡಿದಿನ ಮಗ ಲಕ್ಷ್ಮಿನ ಕುದ್ದಾಡಿದಿನ ಕಾಸಿಜ್ಜ ಬ್ಯಾಂಕಡ್ ಐತು ಅಂತ ಜಾನಕಿ ಯಾರು ಇರ್ನ ಬಾವೆತ್ತ ಪಾಪ ಆ ಬಾಲ್ಯದ ಪುದಾಡು ಈಗಿನ ಕಾಸನ್ ತೆತ್ತದು ಜಾಂದಾಣ ಈ ಪಂಚಾಲಿ ಕೊರಡ ನಿಕ್ಕೊಂಜಿ ಪಾಪ ಪುಣ್ಯ ಅನ್ಕೊಂಡ ದಾಲ ಇಜ್ಜ ಧರ್ಮ ನಿಕ್ಕಿತ್ತೆ ಕಾಸತ್ತ ಕೊಡ್ತೀನಿ ಈದಾಲ ಮಂಡೆ ಬೆಚ್ಚ ಮನ್ಕೊಚ್ಚಿ ಕಾಸೆ ವ್ಯವಸ್ಥೆ ಪೂರ ಜ್ಞಾನ ಆಂಡ ಬಾವೆ ಲಕ್ಷ್ಮಿ ಲಕ್ಷ್ಮಿ ಅಂದ ಮಗ ಯಾಪಾತುನಲ್ಲ ಅಜ್ಜಿನೊಟ್ಟಿ ಒಳ್ಳೆ ಗುಲ್ದುಪ್ಪನೆ ಎತ್ತ ಮಗ ಒಂದು ಪಿದೈ ಬಾತು ಕುಳ್ಳೋಡು ಮಗ ದಾಯಿಗೆ ಪಪ್ಪ ಇದೇ ಬದಲು ಪುಲ್ಯಂಡ ಚಿಕ್ಕ ಮಗ ನಾನು ಕ್ಲಿಯರ್ ಆಪುಜಿ ಒಕ್ಕ ಪಿದೇ ಬದಲು ಪುಲ್ಯಂಡ ಈ ಇಲ್ಲದ ಬೇರೆ ಏರ್ ಮನ್ಪುರಿ ಪಪ್ಪ ಪ್ರಿಯನ ಏತೊಂಜಿ ಎಡ್ಡೆ ಮನಸ್ಸದ ಬಾಲೆ ಮಾಡದು ವಾವಂಜಿ ಏಕರೆ ಅಮ್ಮನ ಮಗನಲ್ಲ ಮಗಳು ಬಂದಲೆ ತರಟು ತುಂಬದ ದೀತಲ್ ಮುರಣಿಯನ್ನ ಆ ತಿಯಟ ಸೀರೆಯಲ್ಲಿ ಇಸ್ತಿರ್ ಪಾಡ್ರೆ ಕೊತ್ತೆ ಮಾರಿ ಪತ್ತಿನಲು ಪತ್ತಾದು ಬರ್ದಲ್ಲ ಮೇ ಬರ ಕಟ್ನಲು ಒಳ್ಳೆ ನಿಂಚೆಗೆ ಬಿಟ್ರೆ ಇಲ್ಲಿ ಹೋಲಂಡಲ ಒಂದು ಅನಾಥಾಶ್ರಮ ಹೋಗ್ಬಾಡ್ರ ಹಾಂಕರದ ಪಾತ್ರಡ ನಾನು ಏರಿ ಎನ್ನ ಮಗಲು ಏನು ಸುಮಾರು ದಿನ ತಕ್ಕತ್ತು ಒಂದಿಲ್ಲ ಈ ಅಣ್ಣ ಪಿರೋಡೇನು ಬೂರೊಂದಿಲ್ಲ ದಾದ ಕಮ್ಮಿ ಆತಂತೆ ದಾದ ಕಮ್ಮಿ ಆತಂದೆ ದಾದ ಕಮ್ಮಿ ಆಗ್ತಾನೆ ಬಂದ್ಪತ್ತ ನಮ್ಮ ಶಂಕರ ಈ ಇನಿಮುಟ್ಟಲ ಅಮ್ಮ ಇರು ಉಂಡರ ತಿಂಡರ ಇನಿಮುಟ್ಟಲ ಕೇಂಡನ ಅತ್ತೆ ನಿಕಲು ಯಾಪ ತುಂಡಲ ಈ ಪಾಪ ಲಕ್ಷ್ಮಿಗೆ ನಿಕಲು ನೆರ್ಪರತ್ತ ದಾಯ ನೆರ್ಪರು ಈ ಲಕ್ಷ್ಮಿ ಇಲ್ಲಲು ನೆಲ ಒಚ್ಚಿದು ಕುಂಟಾಡ್ತಿದ್ದು ಪೂರ ಬೇಲೆ ಮಾಡ್ಬಿಡು ಆಗ ನಿಕಲು ನೆರ್ಪರತ್ತ ನೆರ್ಲಿಕ್ಕೆ ತುಕ ನೆರ್ಲಿ ಯಾನುಳ್ಳೆ ಬಾಲೆ ಲಕ್ಷ್ಮಿ ಓಲದೆ ಇಟ್ಟ ಬಾಲ ಪೂರ ಪಾತ್ರ ಕೇಂಡ ಆವಂದವ ಕೊಂಚ
ಕಂಟನಿ ಇಲ್ಲ ನಿಂಗೆ ಏರಣ್ಣ ಕೇಳ ನಕ್ಕುಂಡ ನಿಂಗೆ ಪರಪು ಏಸನೆ ಒಂಜಿ ಪುಲ್ಲ ಕಾಂಡ ಪೋತಲ್ ತಿರ್ಗ್ಯಾರ ಇತ್ತ ಬತ್ತದ ಮಲಲ ಹೊಡ್ಪಲ್ಲ ಈದಾನೆ ನಿನ್ನ ಅಪ್ಪ ಅಮ್ಮಲಗ ಮಲ್ಪ ಅದೇ ಈಲ ಒಂಜಿ ಪೊಣ್ಣೆ ಆಲ ಒಂಜಿ ಪೊಣ್ಣೆ ನೆನಪು ಪಡವ ತರಟ್ಟೆ ಒಂಜಿ ಪಾದರ ಬನ್ಪೆ ನಿನ್ನ ಪಪ್ಪ ಅವಳು ಟೇಬಲ್ ಕಾಸು ಇತ್ತೆ ದೊತ್ತನು ಅದೇ ಲಕ್ಷ್ಮಿ ರಕ್ಷಿತ ಇಂಚಿದಲ್ಲ ಮುಳ್ಳು ಸೀರೆ ಮೂರ್ನಲ್ಲ ಸೀರೆ ಮುಳ್ಳು ಮೂರ್ನಲ್ಲ ಪರಿವಿನಿ ಸೀರೆ ನಾವ ನಾಳೆ ಇಂತ ಬಾತೇರ್ನ ಸಿಸಿಲಿ ಕುಟ್ಟಿರತ್ತೆ ಪೆಟ್ಟಿ ಪಾಟಿ ತಲೆರ ಮುರ್ಕಾಂ ಬೆಟ್ಟಿ ಸಿಸಿಲಿ ಕುಟ್ಟಿರತ್ತೆ ಪೆಟ್ಟಿ ಪಾಟಿ ತಲೆರ ಮುರ್ಕಾಂ ಬೆಟ್ಟಿ ಪಾಟಿ ಪಟ್ಟಿ ಆಟಡ ಪಟ್ಟಿ ನಾನು ಕೇರಳಕ್ಕೆ ಬಂದ ಹುಟ್ಟಿಚ್ಚೇರ್ತೇನೆ ನಾನು ಮಲ್ಲೆಯವರು ಅಡಿಕೆದಾಯಿ ಈ ಊರಿಗೆ ಬರ್ತೀನಿ ಈ ಊರಿಗೆ ಬತ್ತಿ ಸುರೇಶಿನ ಫ್ಲಾಟ್ ಒಂಜಿ ಬೇಲೆ ಸೇರು ಅವಳು ಬೇಲೆ ಆಡು ಸುರೇಶ ಪಂಡಡಿ ಒಂಜಿ ಗುತ್ತದಿಲ್ಲ ಬೇಲೆ ಅಂತಿ ಇದು ಮಲ್ಲ ಇಲ್ಲದ ಗುತ್ತದಿಲ್ಲ ಬೇಲೆ ಬೇಕು ಮೂಳು ತೂನೆಗ ದಣಿ ಪಾಪ ಪುಂಜ ಉಂಟದ ಭಯಂಕರ ಜೋರು ನಿಜ ಜೋರು ಮಾರಿದೆ ಪುಂಜಿ ಪಾತ್ರೆ ಮೂದು ಪಾತ್ರೆ ಮಾರ ಪಟ್ಟಕ್ಕೆ ಬಿಡಲೇಕ ಪಟ್ಟ ಪಟ್ಟ ಪಟ ಬಡ ಎತ್ತಿನ ಬ್ಯಾಗನ್ನು ಗೊತ್ತಿದ್ದಿ ಕೊಂಚ ಒಲೆಯಿದ್ದೀನಿ ಅಕ್ಕಲ್ಲಿ ಎತ್ತಿನ ಕಾಪಿ ಎಂಚದಿ ಪುಡಿ ಅವ್ರು ಗ್ಯಾಸ್ ಖಾಲಿ ಮೂರನೇ ಕಂತಿನ ಗ್ಯಾಸ್ ಈತ ಬೇಗ ಖಾಲಿ ಆದ ಹತ್ತು ಮರಿ ಗ್ಯಾಸ್ ಯಾಂದ ತಿನ್ಪುಡ ಬೆಚ್ಚ ಬೆಚ್ಚ ಅವಡು ಕಬಾಬ್ ಕಾಯ್ಪುಡು ನೂಡಲ್ಸ್ ಅವಡು ಮೊಲ್ಲ ಮೊಲ್ಲ ಮೀನು ಇರ ಬೆಚ್ಚ ನೀರವಡು ಯಾರು ನಾನು ತಿನ್ಪುಡ ಓಲೆ ಲೀಕ್ ಆಗಿಂದ ರವಿನ ಅಂಗಡಿಗೆ ಹೋದು ವಾಶ ತೆಕ್ಕವು ಯಾರು ಬಂಡಿಜ ಈ ಪುಂಜ ಮೊಲ ಮೊಲ್ಲ ಬಿಟ್ಪುಡು ಇತ್ತ ರವಿನ ಅಂಗಡಿಗೆ ಎಂಚ ಕೊಣಪುಣಿ ಬರ್ಸ ಕೊನೆರ ಪುಡ ಆ ಬಾಬನ ರಿಕ್ಷಾಲೆ ಈ ಇಲ್ಲಲ್ಲಿ ಭಾರಿ ಬಂಗ ಬೇಲೆ ಮನ್ಪುಡು ఇక్కడ అధిక ప్రసంగం వచ్చి పో ఉన్నాయి పో ఇన కట్టలా ఏయ్ వల్లరియే తుయారే ఇల్లద అవస్థెన ఐక్యయ పండిని ఈ ఇల్లలు యాని ఎన్ని లెక్కన అవడు అవ ఆపుటే ಅದೇ ಓ ಸೂಪಣಕಿ ಇಲ್ಲ ಯಾವ ಬತ್ತಿನಿದೆ ಒಬ್ಬಂಗೆ ಪರಪುನ ತೊಂಟೆನೆ ಅತ್ತದೆ ನಿನ್ನ ಕಂಡನಿಗೆ ಜನ್ಮ ಕೊಡ್ದು ಒಂಬ ತಿಂಗಳು ಬಂಜಿಗೆ ತುಂಬಿನಾಲು ಎಂಕೆ ತಾಂಕಾರ ಮಾಡು ಈ ತರತ ಭೂಮಿ ದಮಿತ್ತು ನಾನು ಓ ಜಾನಕಿ ದೇವಿ ನನ್ನ ಜಾನಕಿ ದೇವಿ ಮಾಡ್ರೆ ಹೆಂಗೆ ನಾಚಿಕೆ ಹಾಕೊಂಡು ಜಾನಕಿ ಮಾರಿ ಒಂಜಿ ಪಾತ ಪಂಪ ಕೆಬಿಗೊಡ್ತಿಗೇನ ಈ ನಿನ್ನ ಕಂಡನಿಗೆ ಬಡತಿ ಆಜನ ಮಲ್ಲೆತ್ತಿದೆ ನಿನ್ನ ಮಗಳಿಗೆ ಈ ಅಪ್ಪೇಜನ ಮಲ್ಲೆತ್ತಿ ಆಂಡ ಈ ಸಮಾಜಕ್ಕೆ ಈ ಒಂದು ಪೊಣ್ಣಾದ ಬದುಕದೆ ಸಾದ ಮಲ್ಪುನಿ ಒಪ್ಪಪ್ಪ ಪಾಪ ಈ ಪರಬೊಂಜಿ ಏತ್ ಕೆಳಪುಂಡಪ್ಪ ಶಂಕರನ ದುಮ್ಮುದ ಬಡದಿ ಆ ದೇವಕಿ ಏತ್ತೆಡ್ಡ ಪೊಣ್ಣು ಏತ ಪೊಣ್ಣು ದಾದ ಮಲ್ಪುನಿ ಆ ದೇವರು ಅದನ್ನ ಅನ್ನಿಟ್ಟು ಆತೇ ಬರ್ತೀನಿ ಈತು ಪುಡತ್ತುಂಡು ಪರಬು ಕೆಳಪುಂಡದಾಲ ಕೋಪೆಂದು ಆಟಲ ಮನಿ ಪಂದ ಉತ ತಿಂತುಲಗೆ ಜಾನಕಿ ದಾಗಿಂಚ ಮಾಡ್ತಾರೆ ಆರ ರಜ್ಜೆ ಅಂತ ಬಿಡ್ಚಿಂದ ಈ ಕುಂಜ ಅಂತ ಬಿಡ್ತೀನಿ ಒಂಜಿ ದಿನದ ನೆಮ್ಮದಿ ಬಂದ್ಬಿಡೈತಿ ಇಲ್ಲ ರಕ್ಷಿತ ಇತ್ತೆ ನಿಕುಲು ರಡ್ಜೆಲ್ಲ ಒಟ್ಟಿಗೆ ಕಾಲೇಜ್ ಹೋಗ್ಲ ಅಂದೆ ದಾನೆ ಅವಡ್ ನಿಕ್ ಹತ್ತು ಮರಿ ನಿಕ್ಲೇದಲ್ಲ ಮಾಸ್ ನೆರ್ಪಿಜೆ ಬಾಯಿ ಮುಚ್ಚ
ನಿನ್ನ ಬೇಲೆ ಎತ್ತೊಂಡ ಆತು ಅಲ್ಲ ಹೆಂಗ ಸುದ್ದಿ ಬರಸಿ ರಕ್ಷಿತ ಮಾರ್ಲಾಡಕುರ ದಾದ ಬಾತೇರ್ನಿ ಬಲ ಕಾಲೇಜ್ ಕೊಟ್ಟಿಗೆ ಓಪಣಂದು ಅವ್ರು ಪುಲ್ಲರದಲ್ಲ ದುಂಬು ಬರಿಂಚ ಬರಿಜ್ಜಾಂಡಿ ಹತ್ತು ಮಾರ್ರೆ ನಮ್ಮ ದನಿಕ್ ಮಿನಿ ಗೊತ್ತಾಡ ದಾನೆ ನನ್ನ ಮಗಕ್ಕೆ ಚುಚ್ಚಿನ ಮಾರೆ ಆಯ್ ಕಡ್ಲೆ ತಿನ್ಕೊಂಡು ಮಂಗೆ ಮಾಡ್ಬಿಡು ಜನ ಇಕ್ಕಿಲ್ಲ ದನಿಕ್ ತೂ ಓಡ್ತಕ್ಕೆ ಏನ್ ತೂ ರಕ್ಷಿತ ಕಾಲೇಜಿಗೆ ಬರಲ್ಲ ಅಲ್ಲಿ ಎಕ್ಕಡೆ ಪೋಯಲು ಮಾರೆ ನಾನು ಎಕ್ಕಡೆ ಬರೋಡಿತ್ತು ಹತ್ತು ಮಾರೆ ಇಕ್ಕದೇನೆ ಮಾರೆ ಮಂಡಿ ವೆಚ್ಚ ಕಾಲೇಜಿ ಎರಡ ಬಂದ್ರೆ ಅಲ್ಲಿ ದಾನೆ ಮಾರೆ ನಾನು ರಕ್ಷಿತನ್ನು ಮೋಕೆ ಬಂತಂದಿಲ್ಲ ಬಂದ ನಿರ್ಧಾರ ಮಾಡ್ತಿದೆ ಹತ್ತು ಮಾರೆ ಈ ಬಂದ್ಬಿಡು ಲವ್ ಮಂತ್ ನಲ್ಲಿ ಬಂದ್ಬಿಡು ಮದಿ ಮೇಲೆ ಆಪೆ ಬಂದ್ಬಿಡು ಹಾಲ್ ಪುನಃ ಸುದ್ದಿನೊಟ್ಟಿಗೆ ತಿರುಗೋದು ಬಾರ್ದೇನ ಮಗಿ ಬಕ್ಕೀರಿ ಎಲ್ಲ ಕಾಂತೇನೆ ಹತ್ರ ಪರಾಪ ಏನಾದ್ರೆ ಹತ್ತು ಮಾರೆ ಅಮ್ಮೆ ಕಟ್ಲೆ ಕೊಡ್ತು ಮಂಗೆ ಅಂತ ಮೇ ಕಟ್ಲೆ ತಿನ್ಪದು ಮಂಗೆ ಅಕೊಂಡ ರಕ್ಷಿತ ಚಿಕ್ಕ ನಳಿಂಕ್ ಮದ್ಮೆಂತ ಕೊರಾರ ಐಕ್ ಬರೀ ದಾಯ ಮಾರೆ ಟೆನ್ಷನ್ ಮಾಡ್ಬಿಡು ಹೆಂಚಿನ ಲವ್ಲು ಪುರ ನಮ್ಮ ಡೀಲ್ ಮಾಡ್ತದೆ ಇದು ಪುರ ವಾ ಲೆಕ್ಕ ಮಾರೆ ಈ ಮಂಡಿ ಬಚ್ಚ ಮನ್ ಪಚ್ಚಿ ನಿಕ್ಕ ನಾನಿಟ್ಟು ಯಾರು ರಕ್ಷಿತನಿಗೆ ಏನಿ ಮಾರ ಈ ಎಂಕಿದೆ ಕಾಚಿ ಮಾರ ಓಡೆ ಹೋತೆ ಓಡೆ ಸೈದ ಮಾರ ಬೇವಪ್ಪಿ ಒಳ ಆಟಿದ ಕೂಡೋಡ್ತೀನಿ ಸಮ ನಿಂಗಿದು ಜೈತೆ ನಾನು ಹೆಚ್ಚಿನ ಪರ ಅವಶ್ಯ ಹೆಚ್ಚಿನ ಅಂಡ ನಂಗೆ ಬೇರಲ್ಲ ಅಪ್ಪುಜಿ ಆಯ್ ಒಂಜಿ ಸಾಮಾನು ಒಂಜಿ ದಿಗಿಡ ದೀದೀತ ನಂಡ ಅವು ದಿಕ್ಕುಜಿ ಕಟ್ಟಿ ಬಿಳಾರಂತ ದಿಗಿಡು ಕೊಡು ಕತ್ತೆರಂತ ದಿಗಿಡು ಹೆಚ್ಚಿನ ಅವಶ್ಯ ನೋಡಿ ಅಂಚನ ಆಗ್ತದೆ ಆಚಾರ್ಯ ಜಗ್ಗಲ್ಲ ರಸ ಹುಲಿ ಹೊಡೆದ ಹುಲಿಗೆ ಬೊಟ್ಟನಾಗ ದಾದನ ಪದ್ನಾಮದ ಆಂಜಿಡು ದೋಜು ಬೊಟ್ಟದ ಬೀರಲ್ಲಿಗೆ ನೇರು ಮತ್ತೊಂದು ಆರಾಧ್ಯ ಬರ್ತೀನಿ ಇಡೀ ನೆಕ್ಕರ ಅರಿಯೋನು ಯಾರ ಸ್ಟಿಚ್ಚಿ ಪಾಡು ನಾಲೈನು ಸ್ಟಿಚ್ಚಿ ಬೂರ್ನು ಕೈ ಪಕ್ಕದೇನು ಕತ್ತೇರ ನೂಲು ಕತ್ತೇರ ಅನ್ನಗ ಕತ್ತೇರು ಕತ್ತೇರಿ ఒక బారి చుట్టిది కట్టమంತೀನಿ ఇది మూగు ముసుడు పూర నెత్తి కోరి వద్దన కుదుకల కాతుడు ముసు ఒక ఇంజిన్ అంటు ఒక అంచెన గడపుంది మేలెజ్జ మరి ఇంచిన మనుకుని హలో దాదా జిలాబుకు మర్ద ಅರ್ಜೆಂಟಿಗೆ ಜಿಲಾಬುக்கு ಮರ್ದಿಜ್ಜತ ಮತ್ತೆ 5 ರೂಪಾಯಿದ ಫೆವಿಕಾಲ್ ಕೊಂಡು ಪತ್ತವರ ಫೆವಿಕಾಲ್ ಪತ್ತದರ ಆಲ್ರೆಡಿ ಉಂತಿಜ ಅಪ್ಪನ ಬೇರೆ ಅನ್ಕೊಳ್ಳಿ ನಿಕ್ಕಳು ಬೋದು ಕೆಂಪು ಉಂಟುಂಡ ಪತ್ತನ ಉಂಟುಂಡು ದಾದಾ ಉಂಟುವ ಆದ್ಮೇಲೆ ರೈಲೇ ಉಂಟುಂಡು ಮಾರ ನಿಗಲ ಜಿಲಾಬ್ ಉಂಟಂದ ಯಾನ್ ರಕ್ಷಿತ
ಎಂತಡ ನನ್ನಲ್ಲ ನೆತ್ತ ಬಾಕಿದಲ್ಲ ಪಾತಿರ್ದಿಜ್ ಪಾಪ ಈ ಮೂರ್ಖೆ ಬೇ ಈ ರಕ್ಷಿತಾನೆ ಅವಮಾನ ಪ್ಯಾನ್ ಪಂಡದೆ ಕಾತಂಡ ಮನ್ನಂಬೆ ಶಂಕರ ಬೇತೆ ಆನಂದ ಮದುವೆ ಅನ್ಪೆ ಅಂಚ ಆಯ್ರ ಸಾಧ್ಯ ನೆಜಿ ಪಾಪ ಆ ದೇವರ ಅಡ್ಡ ಬತ್ತನಲ್ಲ ಏನಲ್ಲ ರಕ್ಷಿತಲ್ಲ ದೂರ ಮಾಡ್ಬೇರೆ ಸಾಧ್ಯ ನೆಜ್ಜಿ ಅವಂದು ಪಾಪ ಯಾನ್ ರಕ್ಷಿತನ ಲವ್ ಮನ್ಪುನಿ ಎಂದು ಅಲ್ಲ ಅಮ್ಮೇರು ಶಂಕರಣ್ಣಗೆ ಮೀನಿ ಗೊತ್ತಾಂಡ ಸುದಿ ನಮ್ಮ ಪ್ರಯತ್ನಿಂಚಿನ ಆ ಶಂಕರ ಆಸ್ತಿನಿ ಪೂರ ಉಲಾಯಿ ಪಾಡೋರ್ದು ಟೆನ್ಷನ್ ಉಂಟು ಪೂರ ಟೆನ್ಷನ್ ಕಮ್ಮಿ ಹಾಕುದು ಅಲ್ಲೇ ಪಾಪ ಶಂಕರಣ್ಣೆ ಬತ್ತಲಾಗ ತೋಜುಂಡು ಶಂಕರೇ ಭಾರಿ ಬರ್ಸ ಮಾರ ದೂರ ಬತ್ತಲಾಗ ತೋಜುಂಡು ಕೊಡಲ ಕಟ್ಟಿಚ್ಚಿ ಡಿಸಿ ಆಫೀಸ್ ಉಂಟ ಅರಿತಲ್ಲ ಅಂಚ ಪೋದು ಬರ್ತೀನಿ ಮುಖ ಭಾರತ ಬೇರೆ ಮತ್ತೆ ಎಂಚುಂಡು ಬಾರು ಬೇರೆ ಮಾತೆಡ್ಡು ಆ ದೇವರನ್ನ ದಯಲ ಆ ಪರ್ಪನಕನ ಆಸರ ಹೌದಲ್ಲ ಆಯ್ತು ಬಾರಿ ಹೆಜ್ಜೆ ನೋಡ್ಕೊಂಡು ಬೇಡ ಆಂತಿತ್ತಲ್ಲ ಯಾರು ದೇವರ ದಯ ತಾನೇ ಅನ್ಬಾರ ಅವಂದಿ ಕಂಡತೀನಿ ಇವಾಗ ಬಾರಿ ಹೆಜ್ಜೆ ಅಭ್ಯಾಸ ಕೊಡ್ತಿದ್ಯಾ ನಾನು ಎನ್ನ ಅಭ್ಯಾಸನೇ ಬೇತ ಕಂಡತೀನಿ ಬರ್ಪವಣ ಯಾವ್ದನ್ ಮಾತ ಪಪ್ಪ ನೋಡಿ ಏನ ಕೂರ್ದಿರಿ ಪಪ್ಪ ಮಾಡುದಿಲ್ಲ ಮಗ ಅಂದೆ ಪಪ್ಪ ಪುನಃ ನೀದೊಂದುಂಟಿಯೇ ಅಂದೆ ಪಪ್ಪ ನಾನಂದ ಯಾರು ಗೆಲ್ಲು ಬೂದಿಯರಿಗೆ ಹಾಲು ಪಂಡ ಅಂತಂದು ಇಲಾಖೆನು ಹಾಲು ಎತ್ತಿ ಐತಾಳು ವೇಡಿ ಮಾಡಲಾದ ನದಿಯಲಾದ ಮಾವೆಲ್ಲ ಇಲ್ಲ ಬಾರಿ ಓಡಿಗೆ ನಿಂತಲಾಗ ತೋಜೊಂದುಂಡು ಧರ್ಮ ನಮ್ಮ ಅಮ್ಮನು ಲಕ್ಷ್ಮಿ ಸಾಧನಾಕು ಹೇಳುತ್ತುವಲ್ಗೆ ಐದು ತೋದು ಇನ್ನ ಬಾವಿ ಶಂಕರೆ ಕೋಡಿದು ಗೊತ್ತೇ ದಾದ ಬಂಡಾರಿ ಎನ್ನ ಬಾವೆ ಓಡಿಯರೆ ಈತೆಲ್ಲ ವಿಷಯ ನಿಕಲು ಓಡಿಯರ ಆಳು ಪೆದ್ದಿ ಆ ಪೆದ್ದಿನ ಪಾತ್ರಕ್ಕೆ ಎಂದು ನಿಕಲು ಕೋಡಿಯರ ಆಳು ಏರು ಲಕ್ಷ್ಮಿ ಎನ್ನ ಮರ್ಮಲೆ ಅಲ್ಲಣಿ ಎಂಚ ಓಲು ಕುಳ್ಳವಡು ಬಣ್ಣದು ಎಂಕಿ ಎಡೇನ ಗೊತ್ತುಂಡು ಲಕ್ಷ್ಮಿ ಲಕ್ಷ್ಮಿ ಮಾಮು ಅಂದು ಮಾಮು ನಾನು ಹೂವೆಂಡ ತೂಯಿನಿ ಪುನಾನೆ ಮಾಮು ದಾದ ಬಂಡೈ ಪುನಾತ ಅಂದು ಮಾಮು ಸುದಿ ನಾ ಪಕ್ಕ ನಮ್ಮ ತೋಟ ನಂಜಿ ಬೋದು ಅಗ್ವೇಲ್ಡ್ ದಾದ ಬೂರ್ತಿನಿ ಎಂಕಿ ಇತ್ತನೆ ಗೊತ್ತಾಡು ಬೇಗ ತೂತ್ಮಲ ಮಗ ಆಂಡೆ ಉಂಟು ಆಯ್ತು ಸುದ್ದಿ ಪೋತೆತ್ತ ತೂಕ ಆಯ್ತು ತೂದು ಬರ್ವಿ ಅಂಕಲ್ ಮಗ ಅವು ಏರ ಆಜಿಡ್ ದಿನ ಕುಂಟು ಗೋಯಲಿಗೆ ಬುಡ್ತೀನಿ ಐನ ಈ ಪೆದ್ದಿ ಕೋಡಿದ್ದು ಇತ್ತ ಗೊಬ್ಬಾಡನ್ನು ಬೈದಾನೆ ನಾನೇ ಪಂತಿಜ ಅಲ್ಲಿ ಪೆದ್ದಿಂದು ಬಾವಾ ಸುದಿ ಬಣ್ಣ ಕೇಂದ್ರತ್ತ ಗೊತ್ತಾಡುತ್ತೆ ಹೆಚ್ಚಿನ ವಿಷಯ ಗೊತ್ತಾಡುತ್ತೆ ಆಳು ಮರ್ಲೇದಿ ಬಂಡದು ನಿಖಿಲಿಗೆ ದಾಳ ಬೇಲೆಜ್ಜಿ ಬಂಡದು ಈ ಧರ್ಮಗೆ ದಾಳ ಬೇಲೆಜ್ಜಿ ಬಂಡದು ನಿಖಿಲಿ ಎನ್ನೋಡ್ಚಿ ಎಂಕೆನ್ನ ವಹಿವಾಟುಂಡು ಬರ್ಪೇನ್
ಸಂಜನ ಆಳು ಪೆದ್ದಿ ಅಂದಿ ಅಂದು ഞാൻ പെറ്റി ಅಂದು ഞാൻ പെറ്റി ഗോൾഡ് ಪುನಃ ಉಂಡೊಂದು ನಾನು ಎನ್ನ ಪಪ್ಪಡ ಬಂದಿನಿ ಇರಗದಾಗಿ ಎಂಕಲಿಲ್ಲ ಗುಚ್ಚರ ಶಂಕರ ಆಳು ಎಂಚ ಪಾತಿರನ್ನಲ್ಲ ಏನು ಶಂಕರ ಲಕ್ಷ್ಮಿ ನಿಕ್ಕೆ ಎರಡು ಎಂಚ ಪಾತ್ರೆ ಮಾಡೋದು ಗೊತ್ತಿದ್ದದು ಪೂರ ಜೋಕಲಾಟಿಗೆ ನಿನ್ನ ನಿನ್ನ ಹೋದ ಇಜ್ಜಿ ಪಪ್ಪ ನಾನು ಅಂಚ ಪಾತಿರುಜಿ ಪಪ್ಪ ಮೂಲು ಎನ್ನ ಪಾತಿರನು ಏರ ನಂಬುಜಿ ఆలు పెద్ది నమ్మ సాదికి అడ్డ బాగుంది తోచుండు ನಮ್ಮ ಸಾದಿಗೆ ಅಡ್ಡ ಬರೋದಿಲ್ಲ ಅಲೆ ಗೊಂಜಿ ಗಾಚಿ ತೋಜೌಡು ರಕ್ಷಿತ ಬರೋದಿಲ್ಲ ಹಾಯ್ ರಕ್ಷಿತಾ ದೂರ ಬಂದಿದ್ದ ರಕ್ಷಿತಾ ಎಂದೊಂಜಿ ಮಸ್ತ್ ದಿನರ್ದಿಂಚಿ ಒಂಜಿ ವಿಷಯ ಬರೋಡಿದ್ದೆ ಐನ್ ಎಂಚ ಮನೋಡು ಒಂದು ಹೆಂಗೆ ಗೊತ್ತಾ ಒಂದಿಸಿ ರಾಧ ಸುಧೀರ್ ನಮ್ಮ ಎಲ್ಲಿಯದಕ್ಕೆ ಒಟ್ಟಿಗೆ ಇಕ್ಕಿನ ಪ್ಲಾಟ ನಿಕ್ಕೆ ಎಂತ ಪನ್ನೀರ್ ರಾಧ ಸಂತೋಷ ರಕ್ಷಿತಾ ಅವು ಬೇತು ದಾಲತ್ತು ಯಾನಿ ಮಸ್ತ್ ಮೋಕೆ ಮಾತೊಂದಿಲ್ಲ ಅಂಚೆನಿ ಮದಿಮೇಲ ಅವಡೊಂದಿಲ್ಲ ಐಕೆ ನಿನ್ನ ಅಭಿಪ್ರಾಯ ಈಕೆನ ವಿಷಯ ನಾನು ಒಂಜಾಣ ಮಸ್ತ್ ಲವ್ ಮಂತೊಂದಿಲ್ಲ ರಾಧ ಕೊನೊಂದಿಲ್ಲ ರಕ್ಷಿತಾ ಈ ಲವ್ ಮಾತೊಂದಿಲ್ಲನಾ ಏರವ ರಕ್ಷಿತಾ ಅವು ಬೇಟೆ ಏರ್ ಲತ್ತಿಯ ಅವು ಈ ಎನ್ನ ಬಲೆക്ക് പൂർവാലെന്ത് ഞാൻ എന്നിതിനെ ದಾಲೇಜಿ ಪಪ್ಪ ರಾಧನ್ ಮಗ ದಾಲೇಜಿ ಪಪ್ಪ ಬೇಲೆ ಮಲ್ಪರಾಗ ಒಂಚೂರು ಬೆಚ್ಚದಾಗಿನಿ ಒಂಚೂರು ತೂದು ಬೇಲೆ ಮನ್ಪರ ಅಪ್ಪಜ ಮಗನಿಗೆ ಒಟ್ರ ಸಮಸರ ಮತ್ತೊಂದು ಪಪ್ಪ ಡಾಕ್ಟರ್ ಡಾಕ್ಟರ್ ಒಂಚೂರು ತೋಲಿ ಇದು ಬೆಚ್ಚ ತಾಗಿಲಕ್ಕೆ ಇದು ಬೆಚ್ಚ ದೇಲಕ್ಕೆ ಡಾಕ್ಟ್ರೆ కొంచెం గురాం కూర్చులే డాక్టరే బాయగ లక్ష్మి రెండు పన్నీర బుడ్ల బాయ సత్యం జంగది ఉంది పనొచ్చి డాక్టరే పండేడ చిక్కమ్మ నెర్పీరు డాక్టరే అవో చిక్కమ్మ గోవిందడ బన్ప ముల్ల ముదాల ముట్ట అమ్మేడ చాడి పన్నీరు ఉండా చిక్కమ్మ పెద్దదాగిది ಯಾನ್ ಮಸ್ತ್ ಸಮಯದಿ ಚೈರ ತೂಂದುಲ್ಲ ಇರ್ ಏಪ ತೂಂಡಲ ಇರ್ನ ಮಗಲು ಲಕ್ಷ್ಮಿ ಪಂದ ಅಲೆನೆ ಕರೆಕ್ಟ್ ತೂಮಂದಾರು ದಾದಾಂಡಿ ಇರಗೊರ್ತಿ ಕುಡರ್ತಿ ಮಗಲು ಲಲ್ ಪನ್ಪುನ ಇರಗ ಮಂಡಡೆ ಇಜ್ಜ ಅಲಂಗಿ ದಾದಾತನೆ ಆಪನಿ ದಾದ ಆಲ್ಲ ಪ್ರಾಯಗ ಬೈದಲು ಅಲೆಗಲಂಜಿ ಮದುಮೆ ಉಡು ಪನ್ಪುನ ಇರಗ ಒಂಜಿ ಜೇನನೆ ಇಜ್ಜಯ್ಯ ಅಂದಿಯ ಜಾನಕಿ ಜಾನನಿಂದ ಅವೇ ವಿಷಯವನ್ನು ಪಾತ್ರೆ ಹೊಡೊಂದಿತ್ತೆ ಅಣ್ಣನ ಕಾಲೇಜ್ ಕಲ್ತದಾಂಡೆ
ಆನ್ಲ ಇತ್ತ ಪ್ರಾಯೋಗ ಬೈದ ಈ ಕೊರ್ತು ಡಾಲಿಗೆ ಮದುವೆ ಅಂತ ಕೊರ್ಪುನ ಸರಿ ಎಂದು ತೋಜು ನೆಕ್ ಈದಾದ ಮನ್ಪಾಯ ಒಂದು ಅತಿ ಇರ್ಮಿನಿ ಆನಮಿನಿ ತೂತಾರವಲ್ಲ ಈ ವಿಷಯಡು ನಮ್ಮ ದೈನಂದೆ ನನ್ನ ಅಪ್ಪಗಣಿಗೆ ಏನಿತ್ತಯ್ಯ ರಕ್ಷಿತಕ್ಕ ಮದುವೆ ದಪ್ಪಲ್ಲದ ನಮ್ಮನ್ನು ಅಪ್ಪಗೆ ಇಂಚಿನ ಉತ್ತರ ಕೊಟ್ಟು ಮಾಡಿದ್ ಗೊತ್ತಾಯಿ ಹಲವಾ ಅಭಿಪ್ರಾಯಕ್ಕೆ ಏನೆಂದು ಗೊತ್ತಿತ್ತು ನಾನು ಹೆಚ್ಚ ಬರೀತನು ಮಾಡಿದ್ದು ಅವ್ವ ಅತ್ತಿ ಲಕ್ಷ್ಮಿ ಲಕ್ಷ್ಮಿ ದಾದೆಮ್ಮ தேடி நின்னம்மா மரியாதை பண்ணதில்லை அம்மா பண்ற ஜாகிரதை ಚಿಕ್ಕಮ್ಮ ಅಂತ ಲೆಪ್ಪು ಇಚ್ಚಿ ಬಂದ ಅಂಡ ನಿನ್ನನುಂಡತೋ ಬಾಯಿಗೆ ಬೀಗ ಮಾಡ್ದು ಹುಳಿ ಮಾಡ್ರಂಡು ಆಂಡ ಚಿಕ್ಕಮ್ಮ ನಾನು ದಾದ ತಪ್ಪು ಬಂತೆ ನಿನ್ ಕಿರಿಂಚನೆ ಇರ್ಪಾರಿ ದಾದ ತಪ್ಪ ತಡ್ಡೆ ಅದೇ ಪಂಡಿಲಕ ರಕ್ಷಿತನ ಮದ್ಮೆದ ಬಗ್ಗೆ ದಾನೆ ದಾಲ ಸುದ್ದಿಡಿಚ್ಚಾರು ಅಲ್ಲ ಓಲ ರಕ್ಷಿತ ಇಡವಲ್ಲ ನಿನ್ನ ಕಾಲೇಜ್ ಮತ್ತೆ ಕಲ್ಸುತ್ತ ಆಡತ್ತ ಮಗ ನನ್ನ ನಿನ್ನ ಮದುವೆದ ವಿಷಯ ಇಂಗ್ಲಿಷ್ ಚೂರು ಮಂಡೆ ಬೆಚ್ಚ ಮಗ ನಿನಗೆ ಈದಾದ ಮನ್ಪ ನಿನ್ನೆ ಆವಡತ್ತಿರಪ್ಪ ದಾದ ಆಂಡ ರಾಘವಯ್ಯ ಅಂದು ದಾದನೆಲ್ಲ ಕಾಲೇಜ್ ದಾದನ್ನ ಏರೇ ನಾನು ಓದಿತ್ತು ನಮ್ಮ ನೋಡು ನೋಡು ಒಕ್ಕ ಅವೇ ಇತ್ತದ ಪೂರ ನಡಕುಂಡತ ಊರು ಅಂದ್ರೆ ಒಕ್ಕ ಅಪ್ಪ ಅಮ್ಮ ಇಸದೆ ತೊಂಡ್ಲ ಕಾರವಲ್ಲಿ ಬಂದಿ ಅಮ್ಮ ದಾದ ನಾನು ಮಸ್ತ್ ಲವ್ ಅಂತಂದ್ರೆ ಅಮ್ಮ ಅಲ್ಲಿ ಲೋಕಲ್ ತೊಂದ್ರಲ್ಲಿಗೆ ಹೇಳ್ದೆ ವಾನು ಬೇಟಿ ಏರ್ಲತ್ತಮ್ಮ ಅಮ್ಮ ಬರೀತ ಇಲ್ಲದ ಸುದ್ದಿರು ಆಯನೆ ಚಂದ್ರನು ನನ್ನ ದಯಾನಂದನ ಬಗ್ಗೆ ಸರಿ ಚಂದ್ರಗೆ ಬಂದ್ಲಕ್ಕ ಮದುವೆನೆ ಆತು ಜತ ಅವಂದು ನಮ್ಮ ಎಲ್ಲಿ ತಿಂಚನೆ ತೂಯಿನ ಅವನ್ ದಾಡಲೊಂದು ಮಾತಾಡಕ್ಕೆ ನೋಡತ್ತ ಶಂಕರನ ಕಲ ನಿಜ ಅಪರಾಧ ಅಂತ ನಿನ್ನ ಕಣ ನಿಜಾನಗ ನಿನ್ನ ರಡ್ಡು ಕಣ್ಣುಲ ಪುಡದು ಪೋಂಬೆ ಅಂದಮ ಈ ಮದುವೆಗೆ ಆತ ಅಮ್ಮಸಾರ ಮಲ್ಕೊಡ್ತೀನಿ ನಿನ್ನ ಬಡದಿ ಸೂರ್ಪಣಕ್ಕಿದಪ್ಪ ನಾವ ಲಕ್ಷ್ಮಿದಾನ ನಿನ್ನ ಮಗಳತ್ತಮ್ಮ ಅಲ್ಲೇ ನಿನ್ನ ಯಾವತ್ತುಂಡಲ್ಲ ಬೇಳದ ಪಣ್ಣಲ್ಲ ಕದು ಬರತ್ತಮ್ಮ ಅಮ್ಮ ಉಂಟಲ್ಲ ಇರ್ನ ಕಿರಿಕಿರಿ ಯಪ್ಪ ತುಂಡಲ್ಲ ಇರ್ನ ಕಿರಿಕಿರಿ ಮುಗಿಯರ ಇಜ್ಜಾತೆ ಮಗಳು ಅವಳು ಇತ್ತಿನ ಎಂತಿದ್ದದು ಅವಳು ಮೂಲೆಡು ಮೂರೇ ನಮ್ಗೆ ಭೂಮೆ ಈ ಅಲ್ಲ ಪಾತ್ರಕ್ಕೆ ಎಂದು ಇಂಚಿನ ಪಾತ್ರ ನಿನ್ನ ಮೂಲೆಡು ಬುರ್ಪೋಳಮೆ ಅಮ್ಮ ಎಂಚ ಹರಿಕತೆ ಓದೊಂದು ಬೋಪರಿ ಅಮ್ಮ ಇದು ಇಂಚನೆ ಓದೊಂದು ಪೋಂಡ ಅಲ್ಲಿ ಪಲ್ಲಕನಿ ಒಲಾನ್ಲ ಇರಲ್ಲ ಇನ್ನ ಪುಳ್ಳಿಲ್ಲ ಒಲಾನ್ ಒಂಜಿ ಆಶ್ರಮ ಮಾಡಿ ಪಾಡಾಡ ಸಂಕರ ಆಶ್ರಮ ಪಾಡೋಣ ಮಗ ಪಾಡು ಈ ಎಂಕ್ಲಿನ ಆಶ್ರಮ ಪಾಡ ಇಲ್ಲ ಎಂಗ್ಲೋಟಿಗೆ ಆಶ್ರಮ ಪರಡವ ಮಗ ನಮ್ಮ ಮಗಳ ಮದ್ಮೆ ಬಾರಿ ಗೌಜಿಡಾವಡಿ ಬಾರಿ ಗೌಜಿರಾವಡು ಎಂಕಲೈತೆ ನಮ್ಮ ಇಲ್ಲ ಅಪ್ಪನ ಸುರುತ್ತ ಮದಿಮೆ ಅವೇ ಬಾರಿ ಗೌಜಿರಾವಡಿಯ ಅಂದಿ ಎನ್ನ ಫ್ರೆಂಡ್ಸ್ ನಕುಲ್ಲ ಮಸ್ತ್ ಜನ ಬರ್ಪ ಬಂತೇರು ನಿನ್ನ ಸಂಘದಾಗಲೇ ಮಸ್ತ್ ಜನ ಇರ್ತ ಮನೆ ಅವೇ ಒರಿಯನ್ ಲೆತ್ತಂಡ ಒರ್ತಿಗೆ ಹಾಪುಜಿ ಒರ್ತಿನ್ ಲೆತ್ತಂಡ ಒರ್ತಿಗೆ ಹಾಪುಜಿ ಅಲ್ಪ ಜನ ಎಲ್ಲ ಕೊಟ್ಟಿಗೆ ಅವೇ ಮಾತೇರ್ಲ ಉಳ್ಳೇರತೆ ಅಂಚ ಅದಕ್ಕೆ ನಾಗ ಎನ್ನ ಫ್ರೆಂಡ್ಸ್ ನಕುಲ್ಲ ಮಸ್ತ್ ಜನ ಉಳ್ಳೇರು ಬಾರಿ ಗೌಜಿಡು ಮದ್ಮೆ ಅವಡಿ ನನ್ನೆತ್ತ ಮದುವೆ ಮುಟ್ಟ ನಂಗೆ ನೆನ್ ಕಾಬೇರಪ್ಪನ ಪೈಂಟ್ ಬಂದು ಹಾಕೋ ಬೇಲ ಅವಳು ಪಾಯಿಂಟ್ ನಮ್ಮ ಸತೀಶ್ ಅಣ್ಣ ತಾರಕ ಬಂತ ಪುಣ್ಯಜ್ಜೆ ಅವರ ಫೋನ್ ಅಂತ ದೂಲ
ಬೊಕ್ಕ ಅಂಗಡಿ ಸಾಮಾನು ಪೂರ ರವಿ ನಡ ಬಂದ್ಕೈ ಆರಂತೆ ಕಮ್ಮಿಡ್ ಮನ್ಸು ಗೊತ್ತಿರತ್ತೆ ಅಂದೆ ಬೊಕ್ಕ ಲೈಟಿಂಗ್ ದ ಪೂರ ಅಷ್ಟ್ರಪ್ಪಗೆ ಗೊರ್ಕ ಅಷ್ಟಪ್ಪ ನಂಗೆ ಕಮ್ಮಿಡ್ ಬಂದ್ಕೋಯ್ತ ಅವನ್ ಕೊಂಡಲ್ಲ ಅಪ್ಪ ಕೊಡ್ತೀನಲ್ಲ ಅವನ್ ನಮೆ ಶಂಕರ ಎಂಕೊಂಜಿ ಸೀರೆ ಲಂಗರ ಹಾಕಿ ಕಣವ ಮಗ ಲೇ ಈ ಪರಮಗುಂಡತೆ ಸುರೂಕು ತಟ್ಟಿರ್ತಿಲೆ ಕಂಡಿರ ತಟ್ಟಿದ ಅಭ್ಯಾಸ ಉಂಟೋಡು ಸೀರೆ ದೆಪ್ಪುಗ ದೆಪ್ಪೊಡೆತ ಮದುವೆ ಮಾಡಿದ್ರೆ ಅದಕ್ಕ ನಂಕೊಂಜಿ ಅಡಿಗೊಂಜಿ ನಂಗೆ ಗೊರ್ಲಿ ನಮ್ಮ ಕೇರ್ ಉಂಟದ ಬೆಚ್ಚ ಬೆಚ್ಚ ಮಂತು ಮಾಡು ಓಡವು ಬೆಚ್ಚನೆ ಮಾಡ್ಕೊಡು ಮಾರೆ ಅಣ್ಣ ಪುಟ್ಟು ಬೈಕ್ ಬೈಲಕ್ಕೆ ಅವಳು ನಮ್ಮ ಗೆಂಡಿ ಕಾಯ್ಕೊ ಮಂಡೆ ಕಾಯ್ ಅವು ನಿತ್ಯ ಮಾರಯ್ಯ ಮಂಡ್ಯದ ಹೆಚ್ಚಿನ ಕಾಯ್ಕೊ ನಾ ಹೇಗೆ ಗೊತ್ತು ಮಂಡ್ಯದೊಂದು ಬೆಂದ್ರು ಊರಿಗೆ ಬಿಗುರಿಯ ಪಪ್ಪ ದಾದಾ ರಕ್ಷಿತನ ಮದಿಮೆಗೆ ಅಂದ್ಯ ಮದುವೆ ದೆಪ್ಪೊಡದ ಅತಿ ಪಪ್ಪ ಇರಗ ರಕ್ಷಿತ ಒಡ್ತಿಯ ಮಗಲ ನಾಯಕ ಮಗ ಚಮಲ್ಪ ಯಾನ್ಲ ಇರ್ನ ಮಗಲತಿ ಪಪ್ಪ ಅಂತ ಮಗ ದಾದಾ ನಿತ್ತೆ ಅಂಚನ ಎಂಕಲು ಮದ್ಮೆ ಮನ್ಪುಲೆ ಪಪ್ಪ ಮದಿಮೆಗೆ ಮದಿಮೆ ಲಕ್ಷ್ಮಿ ಮದುವೆ ఆవిడే ఆండ వాళ్ళ మదిమే ఆపాలుందా అండ అవు ఈ ధర్మనే అత్త అక్క ಧರ್ಮ ಬಾಯ ಮುಚ್ಚಿಕುಲು ಈ ಇಡೆ ದಾಯ ಬತ್ತ ಎಂಸ ಬತ್ತ ನಿಕ್ಕು ಗೊತ್ತಜಿ ಹೋಗಿದಾಯಿ ಅಕ್ಕ ಒಂಜಿ ಪಾತ್ರ ಪಂಪಣಗೇನು ಈಲ ಬಾವೆಲ್ಲ ಸೇರ್ದು ಈ ಲಕ್ಷ್ಮಿನಿ ಏರಗೆ ಮದುವೆ ಮಣ್ಪಾರ್ ಬಂದಿದ್ದು ಅವ ಯಾನು ತೋಣ್ವ ಮೊಲೆಗು ಮದುವೆಗೆ ಮೊಲೆಗು ಮದುವೆತ್ತು ಮೊಲೆಗು ಅಲ್ಲಂಡ ಮರಲನ ಮದುವೆ ಮಾಡ್ಕೊಡು ಮತ್ತೆ ಗಾಡಿ ಮೊಲೆಗು ಮದುವೆ ಹಾಕ್ಬೇಕು ಒಳ್ಳ ಹೋದು ಸೈಯರಪ್ಪ ಏನಾಡ್ದು ಅದು ಗಲಾಟೆ ಮನ್ಕೊಳ್ಚಿ ಪಪ್ಪ ನಗೆ ಅವ ಇಲ್ಲ ಇದ್ದೇನೇನಂತೆ ನಾವು ಮುಗಿಯೋಣ ಏನಂದ ಈ ಬರ್ತೀನಿ ಅಂತ ನಾನೇ ನಿನ್ನ ಐತಡೆ ಬರೋಳು ನಿಂತೆ ಒಂದು ವಿಷಯ ಲೇಪಂಡ ಏನ್ ಅಪ್ಪ ಬರೋಕೆ ಎಂದಿತ್ತ ರಕ್ಷಿತಾಗ ಮದುವೆ ತೆಪ್ಪಲ್ಲ ಹೆಚ್ಚಿನ ಉತ್ತರ ಕೊಟ್ಟು ಬಂದು ಗೊತ್ತಾಯ್ತು ಇಲ್ಲವಾ ಅಭಿಪ್ರಾಯ ಕೇಂದ ಬಂದ ಎಂಕಲ ಗೊತ್ತಿದ್ದ ರಕ್ಷಿತರ ಕೇನ್ನಾಗ ಅದನ್ನ ನಿನ್ನ ಮಗೆಲ್ಲ ಅಲ್ಲ ಅದನ್ನ ಹಾಕಲು ಮೋಕೆ ಮಂತೊಂದುಳ್ಳೇರಿಗೆ ಅಂಚಾದ ಜೋಕುಲ ನಿಧಾನ ಮಂತ್ರಿ ಬೊಕ್ಕ ನಮಾಯಿ ಕಟ್ಟ ಬರ್ಪಣೆ ಸರಿ ಅದನ್ನ ನಮ್ಮ ಮುಟ್ಟ ಸಂಬಂಧ ಹಾಕೊಂಡುಲ್ಲ ನೆಕ್ ಈದಾದ ಮನ್ಪ ಮಾರಾಯ ಶಂಕರ ಜೋಕುಲು ನಿರ್ಧಾರ ಮಂತ್ರಿ ಅಕ್ಕ ನಮ್ಮ ದಾದ ಪಾತ್ರ ನೋಡಿ ಬನ್ಗೆ ಅಣ್ಣ ಇಂಕ ವಿಷಯ ಇಂಕ ತುಂಬೇ ಗೊತ್ತಿತ್ತಂడి ನಿಜವ ಅಭಿಪ್ರಾಯ ದಾದ ಬಂದ ಹೆಂಗ್ ಗೊತ್ತಿಜ್ಜಂಡಿ ಬೇರೆ ಏರೇ ನನಗೆ ಇಂಥ ಬರೀತಾನೆ ಬೇರೆ ಗೊತ್ತು ಬನ್ಗೆ ದಾದ ಮಗ ರಕ್ಷಿತನ ಮದ್ವೆ ಎಷ್ಟೇ ಪಪ್ಪ ದಾದ ಮಗ ದಾದ ಪಾತ್ರ ಇರ್ತಲ್ಲ ಅಂದಿ ಪಪ್ಪ ಎನ್ನ ತಂಗಡಿನು ಆಗ ಮದ್ಮೆ ಮಂತ ಕೊರ್ಪಿನ ಒಡ್ಚಿ ಪಪ್ಪ ಆ ಎಡ್ಡೆಂತಿನೇ ಅತ್ತು ಪಪ್ಪ ಲಕ್ಷ್ಮಿ ಬಟ್ಟಲ್ ನಡುಕು ಶಿವಪೂಜೆಗ ಕರಡಿ ಬತ್ತಿಲಕ್ಕ ಬಟ್ಟೆ ಪಪ್ಪ ಅಂತ ದಾದ ಪಾತ್ರ ಇರ್ತಲ್ಲ ನಿಕ್ಕೆ ಸಲಿಗೆ ಜಾಸ್ತಿ ಆತನ ತೋಜು ಹೋದಲ್ಲ ಹಾಕುವರ ಪಪ್ಪ ಹಾಕ್ಲೆ ಮಲ್ಲೆಜ್ಜಿ ಯಾ ನೋಡ್ತಿ ಪೆದ್ದಿ ಅತಿ
ಏನಂದ ಆಲೆ ಗೆದ್ದಿದಾದನ್ನೆಲ್ಲ ಬಂಡಲ್ ಬಂಡದ್ದು ಈ ಬೇಜಾರು ಮಾತ್ರ వచ్చి ಮಾರೆ ಬೇಜಾರಿಚ್ಚಿ ಅಣ್ಣ ಒಂಚ ಜಾಸ್ತಿ ಆಗೋದು ತೋಜುದು ಬಾರಿ ಖುಷಿ ತೋಜುಲ್ಲ ಎನ್ನ ಪಪ್ಪಲ ಅಮ್ಮಲ ನಮ್ಮ ಮದುವೆ ಗೊತ್ತೊಂಡೇರಿಯಾ ಅಂತ ಬಾರಿ ಎಡ್ಡೆ ವಿಷಯ ಅಂಡ ಆಂಡ ಅಕಲ ಇರ್ನನಿತ್ತು ಮಸ್ತ್ ನಂಬಿಕೆ ದೀಚೇರು ಆ ನಂಬಿಕೆನ ಒರಿಪಾರತ್ತ ರಕ್ಷಿತ ಈಗ ಏನ ನೀತಿ ಅರ್ಥ ಮಾಡ್ತದಿನ ಈ ದಾಲ ಮಂಡಿ ಬೆಚ್ಚ ಅನ್ಕೋಚಿ ಲಿಕ್ ದಾಲ ತೊಂದರೆ ಆಗೋದಿಲ್ಲ ಕಡೆ ಯಾನ್ ತುಂಬ ಈ ದಾಲ ಮಂಡಿ ಬೆಚ್ಚ ಅನ್ಕೋಚಿ ಎಂಕೊಂತ ಭಾರತದಲ್ಲಿ ಕೊಂತ ಬೇಲೆ ಉಂಟು ನಾನು ಬರ್ಬೇಕು ಮತ್ತೆ ಎಷ್ಟೇಜಿ ರಕ್ಷಿತಾ ಮತ್ತೆ ಬಾಯಿ ಮುಚ್ಚಿದ ಗುಲ್ಲೆಲ್ಲ ಪೂಜೆ ನೀವು ನಾಯ್ದ ಲೆಕ್ಕ ಬುದ್ಧಿ ಪನ್ನೇರ ಬರ್ತಾಲು ಅರ್ಲೇದಿ ಅಂತ ಯಾನ್ ಮರ್ಲಿದಿ ಎನ್ನ ಪಾತಿರನು ಮೂಲು ಏರ್ಲ ನಂಬುಜೇರು ಏನನ್ನು ಮಾತಿರ್ಲ ಸಯ್ಯರ್ನೆ ಕಾಪುನಿ ಡಾಕ್ಟರ್ಲ ಪಂತೇರು ಈ ಮಾತ್ರೆ ಪರ್ಂಡ ಸೈಪುಂಡುಗೆ ಆ ಭಾಸ್ಕರ ಬಂಡನ್ ಚೂರ್ ಬರ್ಕ ಆಯ್ಕೆ ಏನೋಡೆ ಇಟಲನ್ನ ಪರ್ಲೆ ಎಂದು ಬಂಡೆ ಎತ್ತ ಮೂಂಕು ಮುಟ್ಟ ಬರ್ದು ಕನ್ನಟ್ಟಿಗೆ ಮತ್ತೆ ಓಡಿ ಆ ಕರೆಂಟದ ಕಂಬದ ಅಡಿ ಬುಳಿಯನ ದೇವರೇ ನನ್ನ ಮಗಳ ಇದಂದೆ ಮೂರು ಮನ್ಪು ನನ್ನ ಉಳಾಯ್ ಬಾರ ಬರ್ತಾಚಿದೆ ಜೀ ವಿಠಲಣ್ಣ ಕಾಣದೆ ವಿಠಲಣ್ಣ ಎಂಕೊಂಚ ಉಪಕಾರ ಮಲ್ಪುರೆ ವಿಠಲಣ್ಣ ಎಣ್ಣಂಚಿನ ಇರ್ತಿಲ್ಲ ಆವಡಿತ್ತಿನ ಉಪಕಾರ ದಾದದೆ ಎಂಕೊಂಚಿಂದೆ ಕಾಕಜಿಡು ನನ್ನ ಸಾವಿಗೆ ನಾನೇ ಕಾರಣ ಅಂತ ಪಡೆದು ಬರೆದು ಕೊರ್ಪರೆ ವಿಠಲಣ್ಣ ನನ್ನ ಗಾಡಿ ನಾನೇ ಕಾರಣ ಇರ್ನ ಅತ್ತಿಯೇ ಎನ್ನ ಸಾವಿಗೂ ಪಡೆದು ಬರೆದು ಕೊರ್ಲೆ ನಿನ್ನ ಸಾವಿಗೂ ನಾನೇ ಕಾರಣ ಬರೆಯಡ ನನ್ನ ಅಕ್ಷರ ಸಾನ ನಾನ ಇದಾನೆ ಸೈಪುಣೆ ಆಗಲತ್ತ ಯಾ ಬರೆದು ಬರ್ತದೆ ನನ್ನ ಸಾವಿಗೆ ನಾನೇ ಕಾರಣ ನಂಗೆ ಅಕ್ಷರ ಏತು ಸೋಕ್ಯ ತಾತ ಚೂರು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಉಂಡಾವ ಐದೆಲ್ಲ ನಿನ್ನ ಸಾವುಡು ಕಾವ ಲಕ್ಷ್ಮಿ ಎಂಗೆ ಬಾಡು ಬ್ಯಾಲೆನ್ಸ್ ಬಚ್ಚದಿಂದೆ ಆಯ್ ಬಾಪುಲು ಆಯ್ಲ ತಪ್ಪದು ಓಡೆ ಪೋತೆಂದಿದ್ದು ಒಕೆನ್ನೊಂದು ದನಿ ಉಂಡು ಅವು ದನಿ ಅಂಡ ಬಾಜಿ ಕುರ ಬರ್ತದೆ ಆ ಯಾಪದೆ ದನಿ ಐಡಿ ಬಾರಿ ಇತ್ತಿಪ್ಪ ಬೈಕ್ಡು ಅವೇ ಬೈಕ್ಡು ಒಂಜಿ ಕೈಟು ವಯರ್ ಒಂಜಿ ಕೈಟು ಕಟ್ಟಿನ ಬೇರೆ ಟೆಸ್ಟರ್ ಬರ್ತೊಂದು ತೊಗೊಂಡು ಏರೇನು ಇಲ್ಲದ ಮಾಲಿಗೆ ಕರೆಂಟ್ ಸಾರಿ ಬರ್ತೊಂದು ಇತ್ತ ಒಂಜಿ ಬಾರದ ದನಿ ಒಂದೇ ಕೊರ್ಪುಡಿಯ ಪಡಿ ಸಂಬಳ ಐಟ್ಲಾರ್ದ ಸಂಬಳ ಮ್ಯಾಗ ಒಂಜಿ ಡಬ್ಬಿ ಕಟ್ಲೆಗೆ ಯಾವುದು ಇವತ್ತೆ ಜಾಸ್ತಿಗೆ ಎಂಡ ಪಂಪೆ ನಾ ಕಟ್ಲೆ ತಿನ್ನು ಕಟ್ಲೆ ಅಮ್ಮಗೆ ಏರೆ ಕಟ್ಲೆ ತಿನ್ಪಾಯಣ ಆಯ್ತು ಕೊಂಚ ಮಗೆ ಉಂಡು ಬಾ ಒಂಜಿ ಪಾಲ ಅಮ್ಮೆ ಅಂಡಲ್ಲ ಅವು ಆ ಮಗೆ ಬಣ್ಣಗನೆ ಪಂಜಾಬ್ದ ಲಾರಿ ಬತ್ತಿರಕೋ ಅಡಿಕೆ ಮೀನು ತಿಕ್ಕೆ ಯಾನ ಅಪ್ಪದ ಬಾರಿಗೆ ಇಪ್ಪ ಕಾರ್ಲ ತೆತ್ತದೆ ಬುಲೆನೋ ಕಾರ್ ತೆತ್ತೆ ಬಾರಿ ರೈಸ್ಯೆ ಬಾಡು ಬೇಲೆ ಅಂತ ಬಚ್ಚಿದೆ ಯಾನ್ ತಮ್ಮಲು ಡಾಕ್ಟರ್ ಜಗಲ್ ಅಂತ ಜತೋನ ಇಪ್ಪೋ
ಪಪ್ಪ ఒకదే దెంగ వందల్ల ದಾಲೆಜ್ಜಿ ಪಪ್ಪ తెగించి కొరు ದಾಲೆಜ್ಜಿ ಪಪ್ಪ ಪೊಕ್ಕಡೆ ಬರ್ತಿಂಚಿ ನಾನೇ ಕಾರ ರಾಧಾ ಮಗ ಆತ್ಮಹತ್ಯೆ ಮಾಡ್ಬಾರಿದ್ದಾಳ ಇಜ್ಜಿ ಪಪ್ಪ ఒకదా మగించ బరిద్ద నీకు ఎంగులు వచ్చా మగ ಓಡು ಪಪ್ಪ ನನವಿನ ಇಂಚಿನ ನಿರ್ಧಾರ ಮಂತ್ರ ಜಾಗ್ರತೆ ಇಂಚಿನ ಜೋಕುಲಾಟಿಗೆಲ್ಲ ಗೊಬ್ಬರವಲ್ಲಿನ ಹಲೋ ಸರ್ ಕೋಡಂಜಿ ಆಪರೇಷನ್ ಮಾಡ್ತಿತ್ತೆ ಒಂಜಿ ಎಡವಟ್ಟ ಆತನು ಸರ್ ನಾನು ಆಪರೇಷನ್ ಅಂದ್ರೆ ಕತ್ತೆ ಎಲ್ಲ ಬಂಜಿದಲ್ಲ ಏಬಾಕಿ ಈ ರೇಖೆ ಕೂಡ ಆಪರೇಷನ್ ಬರ್ತಿಕ್ಕು ನಾನು ಸಾ ಒಂಜಿ ವೇಳೆ ಬದುಕದು ಓರಿದು ಇನ್ನು ಸೋಪಕ್ಕೆ ಬೀರ ಬತ್ತೇನೆ ಉಂಡದಿ ಏನೆಲ್ಲ ಕೊಡ ಥ್ಯಾಂಕ್ಸ್ ಬಲ್ಲೆ ದೀಪ ನೇರೊತ್ತೇನ ನೇರೊತ್ತಿ ಮೂಲ ಜೈದೀನಿ ಇಟಲ್ಲ ಓ ಇಟಲ್ಲ ಲಕ್ಕು ಜವಾರ ಕಾಕಾಜಿ ಬಂದಿದ್ದೆ ಇಂಜಿನ ಬರೀತೆ ದುಃಖ ನನ್ನ ಸಾವಿಗೆ ನಾನೇ ಕಾರಣ ಬೇಜಾಯಿದ್ದೀನಿ ಅಂತ ಮರೆ ಮಿಸ್ ಆಗಿದ್ದೀನಿ ನಮ್ಮ ಅನ್ಕೊಂಡೆ ಮಾಡಿ ಗೋವಿಂದ ಗೋವಿಂದ ಓ ಗೋವಿಂದ ನಮ್ಮ ಇಟಲ್ ಅನ್ಕೋಲ್ಲ ನನ್ನ ಸಾವಿಗೆ ನಾನೇ ಕಾರಣ ಅಂತ ಬರೆದಿದ್ದು ಸೈದೆ ಸೈಯರ ನಮ್ಮ ಸ್ವಾಭ್ಯತೆಗೆ ನಮ್ಮರ ಸಾವು ಡಾಕ್ಟರ್ ಏರಕ್ಕೆ ಫೋನ್ ಮಾಡ್ಬಿಡಿ ಏರಕ್ಕೆ ಮಾರ ಅರೆ ಕುಂಟು ಮಿನಿ ಟೈಲರ್ ಸಸನಡ ಬೋಲ್ದು ಕುಂಟು ಮಿನಿ ಓರಿ ದುಪ್ಪು ಕುಂಟು ಬೊಕ್ಕ ಬಾಡಿಗೆ ಶುರು ಕಾರಣ ದನಿಕ ಫೋನ್ ಬಂದ್ಪುಲೆ ಆ ಜನ ಕೇಸು ಕೊರ್ನ ನಮ್ಮ ರಜ್ಜನ ಜೈಂಡುಗುಳ್ಳೋಡಾವಿ ದನಿಕ ಆ ಜನಕ್ಕೆ ಏರು ಮಾರ ಸಾವು ಫೋನ್ ಅನ್ಪುನಿ ಆ ಜನದ ಬಣ್ಣ ಕಡೆ ಈತು ಉರಿ ಕಡ್ಲೆ ಒಂದು ಅರ್ಪುನಿ ಕಡ್ಲೆ ತಿನ್ನುವ ಟೆನ್ಷನ್ ಮಲ್ಪು ಉರಿ ಕಡ್ಲೆ ಬಗೆಂಜಿನ ಮುರ ನೆಲ ಆಡ್ಲೆ ಇರ್ತೀರಿ ನಿನ್ನ ಚಾನ್ಸ್ ನೆಲ ಕಡ್ಲೆ ಇಂಕ್ಲು ಉರಿ ಕಡ್ಲೆನೆ ತಿನ್ಪೈನಿ ಹಲೋ ಏನಂತಾರೆ ಓಲಾರ ಮಾರ ಹೊರಬಲ್ಲೆ ಮಾರ ಇನ್ನು ಬೇಡದ ಇಟಲಲ್ಲಿ ಸಾಬಿಡು ಸುಸೈಡ್ ಮಾಡಿದೆ ಮಾರ ಹೊರ ಬರ್ತಿರ್ಲಿಲ್ಲ ನನ್ನ ಬ್ಯಾಗ್ ಓಲರಿಗೆ ಬರ್ಬೇಕು ಸರ್ ಬಿದ್ದು ಏರಕ್ಕೆ ಫೋನ್ ಅನ್ಕೊಡು ಮಾರ ಮಸಾಲೋಡು ಕೊತ್ತಾರೆ ಕನಕ ವಚ್ಚ ಆ ಕಣಕ ಸಿದ್ದಿಗೆ ಮಾಡ್ಬೇಕು ಹಲೋ ಸಿದ್ದಿಗಾರ ಒಂಜಿ ಪುಣ ಹೋಗ್ತಾರೆ ಏತು ಕನಕ ಬೋರ್ಡ್ ಹಾಕೊಂಡು ದಾದಾ ಮೂಜರಕ್ಕಿಲ್ಲ ಟೊಮೆಟೋನ ಮೂಜರಕ್ಕಿಲ್ಲ ಇಂಜಿನ ಕರುವಾದ ಇಪ್ಪುನಿ ಮೂಜರಕ್ಕೆ ಇಂಟಲ್ಲ ಅವನ ಅವು ಆ ಟೆಂಪೋ ಒಂಜಿ ಪಾಡ್ದ ಕಡೆ ಬರಾರ ಅಯ್ಯ ಕೊಂಚ ಅಲ್ಪ ಅಂಗಡದಲ್ಲಿ ಕೊಂಚ ಊದು ಹೊತ್ತಿಲ್ಲ ಒಂಜಿ ಲೋಬಲ್ಲ ಅವೇ ಟೆಂಪೋ ದಕ್ಕಿಲ್ಲ ಹೌದೇ ಅವ ದೀಪ ಅದೇ ಡಾಕ್ಟ್ರೆ ಇಂದು ಕನಕದೊಟ್ಟಿಗೆ ಲವಂಗ ಮೀನಿದಲ್ಲ ಬೋರ್ಡ್ ಅವ ಲವಂಗ ಪುರಾಯಣ ಬೊಜ್ಜದ ಪಾಯ್ಸೋಗ ವಾಡ್ಗ ಕನಕ ಏತ್ ಬೋರ್ಡ್ ಬನ್ನಿ ಮೂಜರಗಿಂಟಲ್ಲ ಈಚಿ ಹೋಗಿ ಮೂಜರ ಕ್ವಿಂಟಲ್ ಜಾಸ್ತಿ ಆಯ್ತಾ ಜಾಸ್ತಿ ಅಣ್ಣ ಬೊಕ್ಕ ಉಪ್ಪಾಡು ಬೊತ್ತಾಡಿ ದಾದಾ ಬಂದ್ಬಿಡಿ ಮೂಡಿಗೆಲ್ಲ ಹಾಕೊಂಡು ದಾದಾ ಬಂದ್ಬಿಡಿ ಮಾರ ಆಂಬುಲೆನ್ಸ್ ಸ್ವಲ್ಪ ಓ ಆಂಬುಲೆನ್ಸ್ ವ್ಯವಸ್ಥೆ ನಮ್ಮ ಆಂಬುಲೆನ್ಸ್ ಉಂಡಾ ನಮ್ಮ ಪೇಷಂಟ್ ಲೆತ್ತೊಂದು ಬರ್ರಲ್ಲ ಬೊಕ್ಕ ಮುಲ್ತು ಪುನಃ ಪೋಯರ್ಲ ಬಾಬಣ್ಣನ ರಿಕ್ಷೆ ಬುರ್ದು ಬೇತದ ಹಾಲು ಆಂಬುಲೆನ್ಸ್ ಒತ್ತೊಂದು ಫೋನ್ ಮಾಡ್ಬಿಡಿ ಆಂಬುಲೆನ್ಸ್ ವ್ಯವಸ್ಥೆ ಇಜ್ಜ ಮಗ ಅದಕ್ಕೆ ದಾದಾಲ ಒಂಜಿ ಟೆಂಪೋಡಲ್ಲ ಪಾರ್ದು ಕೊನಕ ಮಾರ ಇಂಜಿನೆಲ್ಲ ಮನ್ಪಡ ಇದು ಇಷ್ಟ
കോരത്ത് മുരളി 2 കിലോ കോരി തൂക്കം തന്നെ കൊടുത്തയാണ് ഇഞ്ച ಯಾರ ಮರ ಈ ನಮ್ಮನೆ ಮುರಿಯ ಅಂತ ಬೂತೊಂದಲ್ಲ ಯಾರ ಏನ ಕುಟುಂಬದ ಏನ ಕುಟುಂಬದ 10 ಡಾಕ್ಟ್ರೆ 200 ರೂಪಾಯಿ ಒಂದು 200 ರೂಪಾಯಿ ಇದು 200 ರೂಪಾಯಿ ಈ ನಮ್ಮನೆ ಮುರಿಯಾಡು ಡಾಕ್ಟರ್ ಪರ್ಸು ಬರ್ಲಿ ಗಿರ್ನೆ ಅವರ ಬರ್ಲಿ ಯಾನ ಪುಲಿಸ್ ಮುಗ್ತಾರೆ 200 ರೂಪಾಯಿ 300 ಬಡ್ಡಿ ಬಡ್ಡಿ ಬರ್ತೀನಿ ಅವು ಸೈಯಾಡು ಡಾಕ್ಟ್ರೆ ಹೊಲ್ದುಗುಂಟು ಕೊಂತ್ರ ವೇಸ್ಟ್ ಆಗುತ್ತೆ ಡಾಕ್ಟ್ರೆ ಮಾರ ದಯಾನಂದರು ಓಲೇರು ಮಾರ ಮೇಲೆ ದನಿಗೆ ಮಾಡೋದು ತೋಜ್ಜಾರು ಮಾರ ದಯಾನಂದರು ಡಾಕ್ಟ್ರೆ ಡಾಕ್ಟ್ರೆ ಕೋರಿ ಕೊಡ್ತದೆ ಪೊಲ್ಲರೆ ಡಾಕ್ಟ್ರೆ ಬರದಿದ್ದು ಸೈ ನಿಮ್ಮ ನನ್ನ ಸಹಿಗೆ ನಾನೇ ಕಾರಣವಂತ ಕಾಗಜಿ ಬರೆದಿದ್ದು ಕೇತೊಂದು ಎಂಕುಳು ಸಹಿ ಇತ್ತೇನೆ ಅಂದ್ರೆ ಬಿಟ್ಟಲ್ಲ ಇದು ನಾನು ಬೇರೆ ಜನ ಈ ಮೂಲೆ ಬರ್ತದೆ నేను ಮೂಲೆ ಬರ್ತದೆ ಡಾಕ್ಟರ್ ಅಲ್ಬೋ ಸಹಿಯೋಡ ಆರು ಡಾಕ್ಟರ್ ಮಾಡುವಂತ ಹೆಂಗೆ ಮಾಡೋದಿಲ್ಲ ಆಯ್ ಸುಸೈಡ್ ಮಾಡ್ತಿದೆ ಅಂದಿ ಬಾಬೆ ಒಳೆ ಬಾಬೆ ಬೇರೆ ತುಲಬೆ ಅವ್ರು ಬಾರಪ್ಪ ಸರಿ ಬೇರೆ ಮಾಡ್ತಿದ್ದೆ ಮಾಡ್ತೀನಿ ಹಿಂಗನೆ ನಾನು ಬೇಗ ಮಾಡ್ತೀನಿ ವೇಸ್ಟ್ ಆಗುತ್ತೆ ಡಾಕ್ಟ್ರೆ ಹೊಲ್ದುಗುಂಟದಾಲ ವೇಸ್ಟ್ ಇಜ್ಜಿ ಐನ್ ಟೈಲರ್ ಕೊಡ್ದ್ರೆ ಅಟ್ಟು ಚಡ್ಡಿ ಬಲ್ಲಲ್ಲ ಒಂದು ಎಂಟು ಕೊಡೊಂಜಿ ಇರಾಗಿ ಚಂದ್ರ ಓ ಚಂದ್ರ ಸಿಸಿಲಿ ಕುಟ್ಟಿರ ತೇಪು ಪೆಟ್ಟಿ ಪಾಟಿ ತಲೆರ ಮುರ್ಕಾಂ ಬೆಟ್ಟಿ ನಾನು ಬೇಜಿನ ಮಿತ್ತನ್ನ ಚೈಂದಿದ್ದಿತ್ತು ತುಯ ಯಾರು ದೂತಿಗೆ ಮಾರ್ರೆ ಯಾರು ಉಲೈ ಜೈನ್ಗೆ ಹೇಳಿದ್ದು ಜೈನ್ ದೂತಿ ಯಾರು ಒಂದು ದೂತಿ ಓಲರಿ ಪಿದೈವಲೆ ಅದೇ ಅವಳು ಬೇಜಿನ ಮಿತ್ಯಾನ್ ಚೈಂದಿದ್ದಿತ್ತೆ ಇರ್ತು ಯಾರ ಬಿದ್ದಿದ್ರೆ ಚೈನ್ ಇಲ್ಲದಿದ್ದರೆ ಸತ್ತು ಓಡೆ ಹೋಗ್ಬಿಟ್ಯ ಐನಿಯರ್ ಕಾಟು ಇದು ಇಲ್ಲಡಿತ್ತಿನ ವಸ್ತು ಓಡೆ ಬೋಪುನು ಉಲ್ಲಲ್ಲ ತೈರ್ನ ತುಪ್ಪದ ಬಡಿದಿನ ಜಾಣಕ್ಕೆ ನಿಕ್ಕದಾನೆ ಕಾಸದ ದರ್ಪ ತರಕ್ಕೆ ಆಟಾಡ್ದನ ತಾನೆ ಈ ಅಲ್ಪ ಮುಲ್ಪ ಮಾಡದೆ ಕ್ಲಬ್ ಪಾರ್ಕ್ ಮಾಡ ತಿರ್ಗುವ ಓಲಾ ಮೂರ್ದು ಕೊಡು ಮೂಲ ಬರ್ತದೆ ಪಾಪ ಅಲ್ಲ ಮಿತ್ತ ಅಪವಾದ ಪಾಠನಲ್ಲ ಅತ್ತೆ ಈಗ ಆತ ಮೋಕೆತ್ತಿಂಡ ಆಲ್ಡ ಇರೇನಾರ ಅಲ್ಲೇನಾರ ಲೆತ್ತದಿರೆಗೆ ಕೇಳಲೆತ್ತ ಲಕ್ಷ್ಮಿ ಲಕ್ಷ್ಮಿ ನಾ ಮೇಜಿದ ಮಿತ್ತಿತ್ತಿನ ಚಿಕ್ಕಮ್ಮನ ಚೈನ್ನ ತೂತ ನಮಗೆ ಯಾನ್ ತೂತಿಜಿ ಪಪ್ಪ ಆ ತೂತಿ ಜಲ್ಗೆತ ಒಕ್ಕದಾಯ ಅಲ್ಲ ಮಿತ್ತ ಅಪವಾದ ಪಾಡನಲ್ಲ ಅಂದೆ ನೀರು ತೂತು ಚಿಂತ ಬಂತಾರ ಅವು ಎನ್ನ ಮೆಕ್ಕೆ ಧರ್ಮೆ ದುಬೈ ಕಂತಿನ ಚೈನ್ ಎಂಕಿತ್ತವು ಇಜ್ಜಿ ಬಂದನಗೆ ಕೇಕ ಬೇಜಾರ ಅವಡು ಅಂದ್ಮೆ ಅಂದ ಇತ್ತ ಅನುಭವಿಸಿಲ್ಲ ನಾನು ತುಂಬೆ ಪಂತ ತಾಯಿ ರಟ್ಟನೆ ಕೊಡತೀನಿ ಆ ಜಾಗಡ್ದಿ ಹೊಡ್ತೀನಿ ಆ ಜಾಗಡ್ದಿ ಹೊಡ್ತಾನೆ ಇದ್ದ ಇತ್ತ ಅನುಭವಿಸಿಲ್ಲ ನಾ ಸಂಕರ ಮುಳ್ಳು ಸೀರೆ ಬೂರ್ನಲ್ಲ ಸೀರೆ ಮುಳ್ಳು ಬೂರ್ನಲ್ಲ ಮರೀನಿ ಸೀರೆ ನಾವ
ಲಕ್ಷ್ಮಿ ಈ ಚಿಕ್ಕಮ್ಮನ ಚೈನ್ ಕಂಡಿರಲ್ಲಿ ನಾನೇ ಬನಿಗೆ ಚೀಪೆ ಕಾಯ್ಪೆ ಬಂದು ಉಂಡತ್ತ ಈ ಮನೆಗೆ ಬಂದ ಕುಲುಲೆ ಇರಗಿದಾಗ ಎಂಕಲಿಲ್ಲದ ವಿಷಯ ಲಕ್ಷ್ಮಿ ನಿಮಗೆ ಎರಡ ಪಾತ್ರೆ ಹೆಚ್ಚ ಪಾತ್ರೆ ನೋಡಿ ಗೊತ್ತಿದೆ ಸತ್ಯ ಬಲ್ಲ ಲಕ್ಷ್ಮಿ ಈ ಚಿಕ್ಕಮ್ಮನ ಚೈನ್ ಕಂಡಿದ್ದೆ ಅಂತ ಮತ್ತೆ ನಂದಿ ಪಪ್ಪ ಯಾನೆ ಕಂಡಿದ್ದೀನಿ ಅಂದು ಯಾನೆ ಕಂಡಿದ್ದೀನಿ ದಯಾನಂದ ಒಂದು ಮರ್ಯಾದೆ ಇದಿಲ್ಲ ಇಲ್ಲಡೆ ಪೊಲೀಸ ಬೇಕ ತೀರ್ಮಾನ ಯಾನೇ ಹೊಂದಿದೆ ತಾನೆ ಅಮ್ಮ ಯಾವ್ದ ಮಗ ನಡಿ ಬಲೆ ಅಯ್ಯೋ ದೇವರನ ಬಾಲು ಈತ ಮಿತಿ ಮೀರಿಯರ ಕಾರಣನೇ ಇರು ಯಾಣ ಮಗ ಯಾಣದಾದ ಬಂತ ತಪ್ಪು ಇಲ್ಲ ಸಲಿಗೆಡ ಅಲ್ಲ ಈತ ಮನ್ಪರ ಕಾರಣ ಒಂಜಿ ಮನ್ಪ ಇದ್ದೇನೆ ಇನಿಯೇ ಇನ್ನ ಪುಳ್ಳಿಲ್ಲ ತಂದು ಈ ಇಲ್ಲು ಬಿಡ್ತು ಪೋಟು ನಿಖಿಲ್ ಮಗ ಮಾಲೆ ಲಕ್ಷ್ಮಿ ನಿನ್ನ ಅಮ್ಮನ ಚೈನ್ ಕಂಡದಲ್ಲಿಯ ಮಗದಾದ ಅನ್ಪುಣ್ಯಲ್ಲ ಅಯ್ಯೋ ದೇವೇರೆ ದೇ ಅಮ್ಮ ಇರ್ ನೀಯರೆ ಪೋನಾಗ ಚೈನ್ ಅಲ್ಪ ಟೇಬಲ್ ದೀದಿತ್ತಾರಂತ ಐ ನಾನು ದೇತದ ಉಲಾಯ ದೀತೆ ಇದು ಸುರುಟ್ಟೆ ಬಂತಲ್ಲ ತಮಗ ಎಂಕಿದಾನೆ ಗೊತ್ತಿತ್ತು ನೀಗಳ ಈತ ಮಾತ ನಾಟಕ ಹಾಕೊಂಡು ಮಕ್ಕಳ ಅಲ್ಲವಿತ್ತೆ ಅಪಾದ ಮಾಡಿಯತ್ತ ನಲ್ವತ್ತಿನ ಪುಷ್ಟ ಗಟ್ಟಿಯತ್ತ ಈ ಬಾಯಲ್ಲ ಅಮ್ಮ ತೆರಿಯಂದ ಅಲ್ಲ ಪಾತ್ರಕ್ಕೆ ಎಂದು ಇರೇಗಂಟ ಪಾತ್ರ ಪಾತಿರಿ ಅಮ್ಮ ನನ್ನ ಮಾಪ ಅನ್ಪಲೆ ಅಮ್ಮ ಮಗ ಮಗೆ ಎತ್ತೇನ ನನ್ನ ಕೊಂಡೋಡ್ತು ಮಗ ಲಕ್ಷ್ಮಿ ಪಪ್ಪ ನಿರ್ಪರ ಪಪ್ಪ ನಿರ್ಲೆ ಪಪ್ಪ ಮುಲಿಪಚ್ಚಿ ಏರ್ ಮಣಿಗೆ ಯಾಕೇರ್ಲತ್ತ ಅಮ್ಮೇತ ಕಟ್ಲತ್ತೀನಿ ಆತ ಸರಿ ಹಾಕ್ಬಿಡು ಕಟ್ಲೆಗೆ ಕಟ್ಲೆ ಬಿಡ್ದ ಬಿಡು ಬಿಡು ಅಂದಿದೆ ಈ ಪೆತ್ತಿ ಅಂದಲ್ಲ ಅಹಂಕಾರ ಮಾತ್ರ ಭಾರಿ ಜೋರುಂಡು ಈ ಕಟ್ಟೆನಿ ಎಲ್ಲ ಮುಸುಡು ತಗ್ಗದೆ ಈ ಕಟ್ಟೆನಿ ನಿಂದಲೇ ಬೆಚ್ಚಾದೆ ನಿಕ್ಕೆ ತಿನ್ಬಾಚಿ ಎನ್ನ ಬುದರೆ ಜ್ಞಾನದಿನತ್ತೆ ಸತ್ಯವಂತಿದಿ ಇನ್ನು ಎಟ್ಟ ಮನಸ್ಸಿನ ಇಲ್ಲ ಏನು ಅರ್ಥ ಮಾಡ್ತಿದ್ದೀರಿ ಏನು ಮಲ್ಲೇಜಿ ದೊಡ್ಡ ಮಲ್ಲೇಜಿ ದೊಡ್ಡ ಮೂಲೆ ಏರ್ಲ ಅರ್ಥ ಮಂಚಿರಡಲ್ಲ ಮಿತ್ತಿದ್ದು ನರೆಗೆ ಅರ್ಥ ಬಂದ
என்ன பிளான்? ಪಪ್ಪಾ ಪ್ಲಾನ್ ಮಾತ ಎಲ್ಲಾನೇ ಅವನಿಟ್ಟು ಪಪ್ಪ ರಕ್ಷಿತ ಎಂಚ ಮನೆ ಯಾನ್ ಪಲ್ಲ ಪುಲ್ಲ ಈ ಮಂತನ ಈ ನಾಟಕದ ಪ್ರೀತಿಗೆ ಆಲಿ ಮರ್ಲಾದ್ ಗೋತಲೆ ಈನ್ ಬೋಲ್ಟಾತಲೆ ನಾನೇ ಅಲ್ಕಟ್ಟು ನಿಂತಿದ್ದ ಅದ ಏನಾದ್ರು ವಲ್ಲ ಬಿಡ್ಸಿ ಈ ನನಾಲೇನೆ ಮಸ್ತ್ ಮೋಕೆ ಮನ್ಪು ನಿನ್ನ ಬರಕೆ ಬಾಡಿ ಒಕ್ಕ ಪೂರ ಯಾನ್ ತೂಪ ಈ ರಕ್ಷಿತನೆ ಮದಿನಾಸಿ ಅಲ್ಲೇನು ಕೆರ್ತಿ ಓಳ ತಕ್ಕೊಂಡು ಯಾರು ಬಂದು ಪಪ್ಪ ರಕ್ಷಿತ ಸೈತಿ ಬೊಕ್ಕ ಅಮೇರಿಕಡಿಸ್ತನ ಎನ್ನ ದೋಸ್ತಿನ ಮಗಳಂಟಿಗೆ ನಿನ್ನ ಮದಿನ ತುಂಬೇ ಗೊತ್ತಿತ್ತುಂಡು ಇಚ್ಚೇನೆ ಹಾಕೊಂಡೊಂದು ಪಾತಿರ್ ನೀನು ಇತ್ತೇನೆ ಬೋದು ಪಪ್ಪಡ ಪೂರ ಪಂಪೆ ಪಪ್ಪಡ ಮನ್ಪನದೆ ಪಪ್ಪಡ ಅನ್ಪನ ಓದೆ ಪಾನೆ ಓದೆ ಪೂರ ಪರ್ಪಲ ಅಂದು ಆ ಪೆದ್ದಿ ಪೂರ ಬೋತ್ ಪಂಡಲ್ಲ ನಮ್ಮ ತಿಕ್ಕಿದ ಮೂರು ಜನ ಟೆನ್ಷನ್ ಮಾಡ್ಕೊಡ್ಚಿ ಪಪ್ಪ ಇದು ದಾದ ಬಾತಿರುಂದಿಲ್ಲಾರು ಆ ಲಕ್ಷ್ಮಿ ಬೋದು ಶಂಕರ ನಡಪುರ ಪಂಡಲ್ಲ ನಮ್ಮ ತಿಕ್ಕಿದ ಮೂರು ಜನ ನಾನು ಐಕ್ಯ ಪಂಡಿನತ್ತ ಟೆನ್ಷನ್ ಮಾಡ್ಕೊಡ್ಚಿಂದೆ ಆಳು పెట్టి పండాలంది ఆ శంకరాంగుల పాత్రకేనునా అవులాంది తీర్మానంలో సరి ఈ విషయ ఆ పెద్ది లక్ష్మికి ಗೊತ್ತಾಯಿನ ಬಾರಿ ಎಡ್ಡ ಅಂಡಿ ಒಂಜಿ ವೇಳೆ ಶಂಕರಣ್ಣ ಗೊತ್ತಾತುಂಡ ರಕ್ಷಿತನ ಮದಿಮೆ ಕರಿದು 2 ದಿನ ಆತಂಡು 2 ದಿನ ಹಿಡಿದು ಪೊಕ್ಕ ಓಡು ಇದೇ ಬಲಿ ಚಂದ್ರಿ ಯಾರನ್ ಸತ್ಯ ಪರೋಡ ಚಂದ್ರ ಇನ್ನೊಂದು ತೂನಾಗ ಎಂಚ ತೋಜಿನ ಗೊತ್ತುಂಡ ಜೂನಿಯರ್ ಪ್ರಕಾಶ್ ತುಮಿನಾಡು ತೂಯಿಲಾಗ ಈ ಸತ್ಯವನ್ನು ನಮ್ಮ 10 ಮನೆಯಲ್ಲಿ ಹೋಗಿ ಹೋಗ್ತಿಜಿ ಮಾರ್ರೆ ನಮ್ಮ ಪ್ರೀತಿ ಇಲ್ಲ ಇಲ್ಲದಲ್ಲ ಮರೆ ಡಾಕ್ಟರ್ ಡಾಕ್ಟರ್ಲೇನೆ ನಿಕ್ಕಾದ ಸೀಕುಂಡ ಉಂಟು 1 ನಿಮಿಷ ಚಂದ್ರ ನಿನ್ನ ತಿಗಲೆ ಉಂಟು ಮರೆ ತಿಗಲೆ ಉಂಟು ಅಪದ ಮನೆ ಉಂಟಾ ಅಪದ ಮನೆ ಜಿಪದ ಮನೆ ಉಂಟು ಸೆಟ್ ಮನೆ ಉಂಟಾ ಈ ಸೆಟ್ಲಕ್ಕೆ ಬ್ಯಾಂಕ್ ಇಡ್ಲಿ ಇತ್ತೆ ಓಳು ದೀತಿನ ಮಾರೆ ಅದು ಕೆಬಿಟ್ಟು ದಿ ಒಡ್ಚೆ ಮಾರೆ ಇಂಚಿನ ಡೆಸ್ಟ್ ಮಾಡ್ಕೊಂಡು ಕರೆಕ್ಟ್ ನಾಡ್ನದಾಯ್ತು ಮಾರೆ నీకు బ్రెయిన్ ఉందా తూయిని బ్రెయిన్ ఉంది ಇತ್ತೆ ಡಾಕ್ಟರ್ ಬರ್ಬುಜ ಡಾಕ್ಟರ್ దాకనే నిన్న సీకికి మర్తాత యాన్ కొర్పే పోలే చెప్పు పో ಈ ಡಾಕ್ಟರ್ ಎತ್ತ ಮಾರೆ పేరు యాన్ డాక్టర్ అత్తి యాన్ డాక్టర్ లే కొంచెం కంపౌండర్ ಎಂಕು ಡಾಕ್ಟರ್ ಬೇಡು ಮಾರೆ ಎಂಕು ಡಾಕ್ಟರ್ ಬೇಡು డాక్టర్ని వరకు చేరు డాక్టర్ని ಕಾಂಡ ಪುಲ್ಯ 4 ಗಂಟೆಗೂ ಒಂದು ಜಿಲಾಬದ ಪೇಷಂಟ್ ಒಂದು ಇರಬಹುದು ಜಿಲಾಬದ ಮಾತ್ರ ಈಗ ಅವು ಪುಲ್ಲೆ ಗಾಂಡನೆ ಬೋಪುನತ ಮಾರೆ ಪುಲ್ಯ ಕಾಂಡ ದಾಯಬೋತೀನಿ ಗೊತ್ತುಂಡ ದಾಯಬೋತೀನಿ ಮಾರೆ ಜಿಲಾಬು ಬಣ್ಣಗ ಎಂಚ ಬರ್ಪುನು ತುಯ್ಯರಬಹುದು ಆ ದಪ್ಪನ ಸಪುರನ ತೆಲ್ಕೊಂಡು ತುವಚ್ಚ ಐಕ್ಕ ಒಂಜಿ ಕ್ವಾಲಿಟಿ ಮಾರೆ ಬೊಕ್ಕ ಎಂಚೆಂಚಿನ ಸೀಕಡು ಕ್ವಾಲಿಟಿ ಬೊಕ್ಕ ಐಟೊನಿ ಕ್ವಾಲಿಟಿ ಇಜ್ಜ ಎಂದೆ ಗುರುವಾರಪ್ಪ ಡಾಕ್ಟರ್ ಬಂದಾಗ ಲೇಟ್ ಆಪನ್ ಅವ ಡಾಕ್ಟರ್ ಬರ್ತೀರಪ್ಪ ಹಲೋ ಯಾರು ಡಾಕ್ಟ್ರ್ ಫೋನ್ ಡುವಾತೇನು ಆಪರೇಷನ್ಗೆ ಏತಾಪುನ ಆಪರೇಷನ್ ಕೊಂಚ 50,000 ಆಪುನ ಅದೇ ಕಮ್ಮಿ ಹೇಳ್ಬೋಣ ಇಂಚಿನ ಮೀನ ಮಾರ್ಗ
ಕಿಂಡ್ರ ಚೊರೆ ಅನ್ಪುನಿ ಕಮ್ಮಿ ಅನ್ಬಾರ ಆಪುಜಿ ಅಣ್ಣ ಅಂಚಲ ಒಂಜಿ ಕಮ್ಮಿ ಮಾಡ್ಕೊಡ್ದ ಅಂಟ ಒಂಜಿ ಬೇಲೆ ಅನ್ಪುಲಿ ತಿಗಿತದ ನಿಕುಲೆ ಹೊರಪುರ್ನ ಅಂತ ಕಮ್ಮಿ ಅನ್ಪುಲಿ ಹಾ ದಾದಾ ಚಿಚ್ಚು ಬಾಡ್ನ ಚಿಚ್ಚಿ ಅಂಚಿನ ಯಾಂಡೆ ಬಾಡುವಪ್ಪ ನಿಕ್ಕು ಬಾಡರು ಹೋಗಿ ನನ್ನ ತೆಗಿತದೆ ಕೈ ಬಾಡುವರ್ತಿ ಬಗ್ಗೆ ಗುಣ ಕಟ್ಟೋಡು ಬರ್ತದೆ ದಿಲೇ ಬಾನು ದಾದಿ ಡಾಕ್ಟ್ರೆ ಆಪರೇಷನ್ ಕಮ್ಮಿ ಆಗ್ಬಿಡೋದು ಚೊರೆ 50,000 ಆಪನು ಅಂಡೆ ಕಮ್ಮಿ ಆಪು ಜಾಗೇಂಡಿ ಯಾರಿಗೆ ಬಂಡೆ ತಿಗಿತದ ಕೊರ್ಲಿ ಕಮ್ಮಿ ಆಪು ಗಾನು ಇಂಚಿನ ಕೋರಿ ತಾಜಾ ಪುಣ್ಯ ಮಾರಿ ಇಂಚಿನ ಮರೆಯಲ್ಲಿ ಪುರಪ್ಪಟ್ಟು ಡಾಕ್ಟರ್ ಅಲ್ಲಿ ಅದನ್ನ ಸೀಕುಂಡಿ ಡಾಕ್ಟ್ರೆ ಕೈತ ಗಂಟು ಪೂರವೇನು ಕೈತ ಗಂಟು ಉಪ್ಪಾಡು ಮಾರಾಯ ಮೂಲ ಯಾನು ಎಲ್ಲ ಟೆನ್ಷನ್ ಉಪ್ಪು ಕಾಂಡೆ ಹೋಗ್ತಾನೆ ಜಿಲಾಬದ ಮಾತ್ರ ಜಿಲಾಬು ಅಂತ ಅಂದು ಡಾಕ್ಟ್ರ್ ಈ ಜಿಲಾಬದಕ್ಕೆ ಹೋತಾರಂತ ದಾದಂಡಿ ತೂಲಾಗೋದಿಂದ ಒಂಜಿ ಬೊಲ್ಪು 4 ಗಂಟೆಗೆ ಹೋಗ್ತೆ ಅಂದಂದು ಗಂಟೆ 5 ಬರ್ಪುಣ ತೋಜಿ 6 ಗಂಟೆ ಆದಾಗ ಬರ್ತನೆ ಇನ್ನು ಪಂಜ ಪಂಜತ್ತು ಮಾರ ಜಿಲಾಬು 6 ಗಂಟೆಗೆ ಬರ್ತ ನೀನು ಎಂಚ ಉಂಟು ಒಂಜೆಲ್ಲ ಮಂಡ್ಯಕ್ಕೆ ಹೋಯ್ತು ಮಾರ ಈ ಜಿಲಾಬು ಬರ್ಪುನ ಶಬ್ದಗುಂಡತ ಇಡೀ ನಿರಕರ ಒಟ್ಟಾತು ಸುತ್ತಮುತ್ತಲ ಜನನಿ ಗಡ್ಡಿ ಬಿಟ್ಟು ಎಂಜಿನ ಗೊತ್ತಾಯ್ತು ಕೆಂಪುದ ಪಚ್ಚದ ಮಂಜದ ಮಾತ್ರ ಎಲ್ಲ ಹೊರಗಡೆ ನಿಂಗ ಇವ್ರು ಸತ್ಯವನ್ನೇ ಇವ್ರು ಮಾತ್ರೆ ಕೊಡ್ತೀನಿ ಅಥವಾ ಜೋಕುಲ್ ತಿಂತೀನಿ ನಾ ಜೆಮ್ಸು ಕೊಡ್ತೀನಿ ಮಾತ್ರ ಅಮ್ರ ಟೆನ್ಷನ್ ಅಂದು ಪೂರ ಮಾತ್ರೆ ಎಲ್ಲ ಹೊರಗಡೆ ತಿಂಜೆ ಇದು ಕೊರ್ನೆ ತಟ್ಟು ಗೋಯಿಂದ ಮುನ್ಸಿಪಾಲಿಟಿದ ಪೈಪು ಕೂಡ ಇಲ್ಲ ರಟ್ಟಾರ ಸೂರು ಟೆನ್ಷನ್ ಅನ್ಕುನಿ ಹಿಂಗೆ ಅನ್ಕುನಿ ರಪಕ್ಕ ಧೈರ್ಯದ ಎತ್ತಾಯ್ತು ಇದಕ್ಕೆ ಎಂಜಿನ ಕೊಡ್ಸ್ಕೊನಿ ಮಂಡೆಗೆ ಹೋಗಿ ಅಂಚಿಂಚಿ ತುಪ್ಪ ನೀರಕರ ತಕ್ಕಲು ಪೂರ ಕಾಣ್ಬೋದು ಒಂದು ರಪಕ್ಕ ರಡ್ಡು ಪೇಚಿನ ಪರಿಸ್ಥಿತಿ ನಡಿಗೆ ಉಂಡೆ ಅಂತೀನಿ ಪೇಷಂಟ್ನ ಬಾಯಿಗೆ ಪಾಡಿ ನೀರು ಆಯ್ತು ಉಂಟುನಾ ಲಾಭ ಬಂದು ಇಚ್ಚಿನ ಡಾಕ್ಟರ್ ಅವಧಿ ಖಾಲಿ ಪೇಪರ್ ಸುಧಾರ್ತಾನೆ ಕೈತ ಗಂಟು ಪೂರ ಬೇರೆ ಡಾಕ್ಟರ್ ಕೈತ ಗಂಟೆ ಬೇನೆ ಇನ್ನ ಕೈತ ಗಂಟೆ ಎನ್ನ ಕಾಡ್ದ ಗಂಟೆ ನಿನ್ನ ಕಾರ್ ಒಂಚೂರು ಮಿತ್ತಿಲ್ಲ ನಾನು ಕೈತ ಗಂಟೆ ಬೇರೆ ಮಾಡ್ಬಿಡಿ ನೀನು ಕಾರಿನ ಆಡೊಂದುಂಟು ಮಾರಿ ನಾ ಇಂತ ಮೂರು ಡಾಕ್ಟ್ರಿ ಯಾನಾಯಿ ಅಪ್ಪ ಏನು ಪಲ್ಲಕ ಕೇಳಿ ನರಮ ಉಂಡದ ಜತೊಂದು ಕಾರ್ ಗೋರ್ಪು ಹೋಗ ಅವು ಬೇನೆ ಓಡೆ ಮುಟ್ಟ ಎತ್ತು ಬಾನೆ ವೆರೈಟಿ ಉಂಟಾಯ್ತಲ್ಲ ವೆರೈಟಿ ಉಂಟು ಮಾರೆ ಹೋಗ ಅಂಚೆ ಜತೊಂದು ಬರ್ಪುನಕ ಆಯ್ಕೆ ತಾಯಿ ನರಮ್ ಕೊನ್ಪಿ ಈ ನರಟ್ಲೊಂದು ತಾಯಿ ಕಾಂಡ ಮರ ಮರಟ್ಟಿಗೆ ಎಂದಿನ ತಾಯಿ ಕಾಂಡ ನೆಟ್ಟು ನಮಗೆ ಎಂದಿ ಆತಮಲ್ಲ ಮರಟಿ ಪುನಃ ಬಂದು ಈತಿಲ್ಲ ಜೀವ ಟಿಪ್ ಅಂದ ಅಮ್ಮೇರ್ ನರಮ್ ಇಜ್ಜ ತಾಯಿ ನರಮ್ ಮಾತ್ರ ಡಾಕ್ಟ್ರಿ ಯಾನ ಇದು ಅರ್ಥ ಬೇರೆ ಹೋಗುಂದೆ ಹತ್ತು ಮಾರೆ ಡಾಕ್ಟ್ರೆ ಮೂರು ಜಪ್ಪೆರ ಸರಿಕಟ್ಟಿ ಜಾಗ ಉಂಟು ಜಪ್ಪೆರ ಸರಿಕಟ್ಟಿ ಜಾಗ ಉಂಟು ಫುಲ್ಲೆರ ಬೇಂಚಿಚ್ಚಿ ಮಾಡಿ ಈ ಇಡೇ ಟ್ರೀಟ್ಮೆಂಟ್ಗೆ ಹೋಯ್ತೀನಿ ಅದು ಮಾಮಿಲ್ಲಡೆ ಜಪ್ಪೆರಗೆ ಅಲ್ಲಿ ಮಾರ ಎಂಚ ಗೊತ್ತಾಯ್ತು ಅದು ಒಂದು ಫುಲ್ಲೆರ ಕುಶ್ಚಾಡಲ್ಲ ಮರ ಕುರಪಟ್ಟು ಡಾಕ್ಟರ್ ಮರ ಕುರಪಟ್ಟು ಡಾಕ್ಟರ್ ಹತ್ತು ಕುರೇಪಟ್ಟೆ ಇದ್ದೀನಿ ಕುರಪಟ್ಟ ಈತ ಪಂಡತ ಜಪ್ಪೆರ ಜಾಗ ಉಂಟು ಕೊಂಚ ಆಪರೇಷನ್ ಥಿಯೇಟರ್ ನಮ್ಮೂರು ಇದನ್ನ ಆಪರೇಷನ್ ಓಲ್ ಮಲ್ಪುನಿ ಬೆಂದ್ರ ದೊಟ್ಟಿಯಾಡು ಒಂದು ಈತ ಮಲ್ಲ ಕುಂಟರ್ನ ಕಲ್ಲುಂಡು ಐಟು ಜಪ್ಪಡದ ಆಪರೇಷನ್ ನಮ್ಮೂರು ಮೀಪುಡಿ ಬೆಂದಿರು ಮೂರು ಹೆಚ್ಚಿನ ಆಪರೇಷನ್ ಫುಲ್ ವೆರೈಟಿ అవుడు పేషెంట్ నుంచి బండి దిగిపోయారని మీ సత్తి ఉందా కోరి గడుపున మళ్ళా గడపతి కనపని అవుడు కొన్ని పేషెంట్ కి ఇంజెక్షన్ కొర్రప్పుడు ಒಂದು ಸೂಜಿ ఉందా అవునಜ್ಜ ಈ ಸೂಜಿ ಉಂಡು ಅಂತ ಮುನೆರಟ್ಟು ಜೀತ ಸಮಯ అవుడు ಒಂಜಿ ಆಪರೇಷನ್ ಬಂತು ಪೊಲ್ಲರ ಒಂಜಿ ನೂಲುಂಡ ಆ ರವಿ ಅನ್ನ ನಂಗಡ್ದ ಟೈಲರ್ ನೂಲ್ ಕಂತದು ಬೊಕ್ಕ ಬಂಡೇರು ಮರ ಬಾರದ ಬಲ್ಲಿಡು ಬಲ್ಲುಂಡು ಬಾರ ಹೊರನ ತಿಕ್ಕಿದಿನ ಬಾರದ ಬಲ್ಲಲ ಒಂಜಿ ಕುರೆಪಟ್ಟು ಡಾಕ್ಟರ್ ಬಾರದ ಬಲ್ಲಡ ಬಾಯಮ ಮಲ್ಲಿಗೆ ಬಲ್ಲು ನೀ ಒಂಜಿ ಪೇಷಂಟ್ ಲೆತ್ತೊಂದು ಬರ್ರೆ ಅವಡು ಅತ್ತನ್ನ ಮೂಲದ ಪುನಃ ಕೊನೆರಡು ಒಂಜಿ ಆಂಬುಲೆನ್ಸ್ ಉಂಡ ಒಯ್ಕಲ ಬಾಬಣ್ಣನ ರಿಕ್ಷೆ ಈ ಒಂದು ಕ್ಲಿನಿಕ್ ಏರಿಗೆ ಲಾಭ ಉಂಟ ಗೊತ್ತಿಜ್ಜಿ ಬಾಬಣ್ಣ ಒಂಜಿ ಎಡ್ಡೆ ಬಾಡಿಗೆ ಉಂಟು ಹಲೋ
ದಾನೆ ಜಿಲಾಬು ಬಿರಸುರುವಾಂಡ ಹೆಚ್ಚಿನ ಮಾರದು ದಾದ ಅನ್ಬಿಡು ಮಾರ ಒಂದು 5 ರೂಪಾಯಿದ ಐನು ಬೇವಿಗೆ ಕೊಂದ ಪತ್ತಲಿ ఒక సైపుడే మారా దిలే ఏసీసీ సిమెంట్ ఇడదాల వై బాకి అవనే సిమెంట్ సెంటరింగ్ ఆకుని ఇచ్చిర మరి ఏసీసీ సిమెంట్ సురుకు వేరనుకు ఇత్తన పోతే ఎర్బెటాల పోగులా చెప్పు ఎగ్ రజెచ్చి ఎగ్ రజెచ్చి ఓల్ వేరనుకు ఇత్తే మూల మంది గుంపున మంది చారు కాని ఇల్లడ మంది చారు కాని చారు కాని ఇల్లడ మంది అవును దాద వేలంతో ఇప్పిని అవునుండది అడిగేదైనమా మాత్తెకిల ಒಂಜೇ ಮುಂಚೆ ಗುದ್ದು ಯಾರು ಕಣ್ಣ ಒಂಜಿ ಮುಂಚಿನ ಗುದ್ದುದಾಡು ಒಂಜಿ ಮುಂಚಿನ ಗುದ್ದುದು ಬಾಡ್ನಿ ಬನ್ನಿ ಒಂಜಿ ಮುಂಚಿನ ಗುದ್ದು ನಾನು ಅವಳ ಸಾರು ಕಣ್ಣ ಮುಂಚಿನ ಗುದ್ದು ಅವಳು ಏತು ರೂಮ್ ಉಂಡು ಅವಳು ಅವು ಹೆಂಗ್ ಗೊತ್ತಿತ್ತು ರೂಮ್ ಏತು ಮುಂದೆ ಗೊತ್ತಿದ್ದು ಅವಳು ಏತು ಜನ ಉಂಡು ಜನಪುರ ನಮ್ಮ ಲೆಕ್ಕ ಉಂಟು ಅವಳು ತಂಡ ಸೇತು ಉಂಡು ತಂಡಸಿ ಮಾತ್ರ ನಾಲುಂಟು ಮಾತ್ರ ಕರೆಕ್ಟ್ ಗೊತ್ತು ನಮ್ಮ ಬೋಲು ತಂಡಸ ಬೋಲ್ ಗೊತ್ತಾವನು ಅವಳು ನಾಯಿಲೆ ಎತ್ತುಂಡು ಅವಳು ನಾಯಿಲು ಮೂಜುಂಡು ಈಗ ಮರ ಬರ್ತೀನಿ ನೀನೆಲ್ಲ ಸೇರ್ಸದೆ ಬನ್ನಿ ಇಂಬಿ ಅವಳು ಬೇಲ ಮುಂಚುಗುದು ತಿನ್ನತ್ತಿ ಇಂಬಿ ಅವಳು ತಂಡಸ ಲೆಕ್ಕದ ನಾಯಿ ತೆಕ್ಕೊಂಡಿತ್ತು ಅದೇ ಡಾಕ್ಟ್ರೆ ಗೊಲೂರು ಉಂಟದೆ ತರೆ ಪೂರ ತಿರುಗಿಲೆಗ ತಿರುಗುನಿ ಹೌದಾ ಹೇಳಿ ಕಾರಣ ಉಂಡು ಯಾಕೆ ಮರ್ದಲು ಉಂಡು ಹೇಳ್ಬಿಡುತ್ತಲ್ಲ ತಾರೆಗೆ ಬಲ್ಲವಾಡು ತಾರೆಗೆ ಒಯ್ತು ಕಟ್ಟು ರಕ್ಷಿತಾ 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 ದಾಲೆಜ್ಜಿ ಎನ್ನೊಂಜಿ ಫ್ಯಾಕ್ಟ್ರಿದ ಲೋನ್ ಅಪ್ಲಿಕೇಶನ್ ಪಾಡ್ದೆ ಆಯ್ಕೊಂಜಿ ನಿನ್ನ ಸೈನ್ ಬೋರ್ಡ್ ಇತ್ತಲ್ಲಿ ನೀನು ಪಾಡ್ದು ಕೊರಡಿಯಾ ಈ ಪೇಪರ್ಗೆ ಏಪನಿ ಸೈನ್ ಮಾಡಿ ರಕ್ಷಿತಾ ಯಾರು ನೆಟ್ಟು ದಾದ ಬರುತ್ತೆ ಎಂದು ಓದಂದೇನೆ ಸೈನ್ ಪಾಡಿಯಾನ ಗಂಡನಿ ಪಂಡಿಲೆಕ್ಕ ಕೇನ್ನ ಒಡೆದಿನ ಕರ್ತವ್ಯ ಅಂಡ ಅಂಡ ಎಂಕ್ ಎನ್ನ ಮಿತ್ತು ನಂಬಿಕೆ ಉಂಡು ಯಾನ ಪೇಪರ್ನು ಓದುದು ಸೈನ್ ಪಾಡ್ನ ಇರ್ನ ಮಿತ್ತು ಸಂಶಯ ಬತ್ತಿಲ್ಲ ರಕ್ಷಿತಾ ಎನ್ನ ಮೆತ್ತ ನಿಕ್ಕ ಆತ್ಮ ನಂಬಿಕೆನಾ ಆವು ಈ ಗುಲಾಯಿ ಒಂದು ಬೇಲೆ ಉಂಡು ನಾನು ಬರ್ತಾನೆ ಪಪ್ಪ ನಮ್ಮ ಪ್ಲಾನ್ ಇದ್ರೆ ಸಕ್ಸಸ್ ಆಡ ಪಪ್ಪ ರಕ್ಷಿತಾ ಪೂರ ಪೇಪರ್ಗಳ ಸೈನ್ ಪಾಡಿಯಲ್ಲೇ ಪಪ್ಪ ಸುದೀಶ್ ಈ ವಿಷಯನೇ ಇಂದು ಬೇಜಾರು ಮಾಡೋದಿಲ್ಲ ಖುಷಿಟ್ಟು ಬಾಣ ಖುಷಿಟ್ಟು ಬಾಣ ನಾನ ಈ ಕೋಟೆ ಆಡ್ಬತ್ತಿ ಪಪ್ಪ ಪಾಪ ರಕ್ಷಿತಾ ಯಾನ್ ನೆಟ್ಟು ದಾದ ಬರುತ್ತೆ ಅಂದೆ ಆಯ್ನ ಓದಂದೇನೆ ಎನ್ನ ಮಿತ್ತು ನಂಬಿಕೆ ಇದು ಸೈನ್ ಪಾಡ್ದಲ್ ಪಪ್ಪ ಪಾಪ ರಕ್ಷಿತಾ ಎಡ್ಡೆ ಪೊನ್ಯ ಪಪ್ಪ ಆಲು ಏನನ್ನು ದೇವೇರ್ ಪಂದೆ ಎನ್ನದಾಲು ಎಂಕಾ ಒಂದುಂಡು ಯಾನಲೆಗ್ ಮೋಸ ಮಂತೊಂದುಲ್ಲೆ ನಾಂದು ಸುದಿ ಮೋಸ ಮೋಸ ಇಂಚಿನ ಮೋಸಮೇ ஒரு எட்டு ஒரு தாண்டா நான் ஒரு ஆளாவடே ಈ ಪ್ರಪಂಚ ವಂಚನೆ ಇನಿತ್ತಿನ ಎಲ್ಲೆಚ್ಚಿ ಎಲ್ಲೆತ್ತಿನ ಇನಿಚ್ಚಿ ಯಾನ್ ಪಲ್ಲಕ ಕೇನೋಡು ಏನ್ ಮಾಡಿ ಅಲ್ಲೇನ್ ಮಿತ್ತು ಸೇರೋಡು ಪಪ್ಪ ಇದು ಖಂಡಿತ ಸಾಧ್ಯಜಿ ಪಪ್ಪ ಯಾನ್ ರಕ್ಷಿತಾಗ ಸುಳ್ಳು ಪಾನ್ ಪೂಜಿ ಅಲ್ಲೇನ್ ಕೆರೋಡೆ ಪಪ್ಪ ಸುದಿ ಕೊಲ್ಲದ ಲೆಕ್ಕಂತನ ನಿನ್ನ ಮನಸ್ಸು ಒಂಜಿ ಪೊಣ್ಣನದು ಕರಗದು ಮಾಡಬೇ ಯಾನ್ ಪಡ್ಪಡಗೇನು ಎಲ್ಲ ಯಾನ್ ಪಡ್ಪಡಗೇನು ಹೆಂಗ್ ಗೊತ್ತುಂಡು ಹಾಗೆ ಹೇಳಿ ಹತ್ತಂದೆ ಪಪ್ಪ ದಾದ ಮಲ್ಕೊಡುಂದೆ ಗೊತ್ತಾ ಒಂದಿ
ದಾಲಮನ್ ಕೊಡ್ಚಿ ಮೇ ದಾಲಮನ್ ಕೊಡ್ಚಿ ಬೇಡಿ ವಿಷ ಮಾಡ್ಲಾ ಏನ್ ಬೆಚ್ಚಾಣಗ పేరుకి పల్లి పొడును పురం పంటున్నా ರಕ್ಷಿತ ಎಡ್ಡೆ ಪೊಣ್ಣಿಗೆ ರಕ್ಷಿತ ಬಂತ ಬಿಸ್ನೆಸ್ ಎಡ್ಡೆ ಅವಾರ್ಡ್ ಪಡೆದು ಯಾನು ವ್ರತ ಮಂತೊಂದಿಲ್ಲ ಎಲ್ಲ ಬಯ್ಯ ದೇವಸ್ಥಾನಕ್ಕೆ ಹೋದು ಯಾನೆಲ್ಲ ವ್ರತ ಬಿಡೋದಿಲ್ಲ ಸರಿ ರಕ್ಷಿತ ಮಾಮು ದೇವಸ್ಥಾನಕ್ಕೆ ಹೋದು ಬರ್ತೆ ಬಲ್ ಹೋದ್ ಬಲ ತುಯಾರ ಪಪ್ಪ ತುಯಾರ ನಂಕಲ ಅಲೆಗ್ಲೊಪ್ನ ವ್ಯತ್ಯಾಸ ನಮ ಅಲ್ಲ ಆಸ್ತಿ ಆಸ್ತಿ ಪೂರ ಉಲಾಯ್ ಪಾಡೊಂದು ಅಲೆನಿ ಕೆರೊಂದುಲ ಆಂಡ ಆಲು ನಮ್ಮ ಬಿಸ್ನೆಸ್ ಎಡ್ಡ ಹುಡು ಬಂದು ದೇವಸ್ಥಾನ ವೃತ್ತ ಮಾತವಂತೊಂದುಲ ಅಲ್ಲಿ ಋತ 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 ಹೆಚ್ಚಿನ ಹೋಗೋಣ ಯಾನ್ ಪತ್ರಕ್ಕೇನು ಎಲ್ಲ ನಿನ್ನ ಕೈಟ್ ಆಳು ಪೇರ್ ಬರ್ಪಾಲೆ ಆ ಪೇರ್ ಬರ್ತಾಲೆ ತತ್ತೆ ಅಲ್ಲ ಕಾಲ ಬಿಡ್ತಾಲೆ ಇದು ಖಂಡಿತ ಸಾಧ್ಯ ಆಗಿ ಪಪ್ಪ काय ಸಾಧ್ಯ ಸಾಧ್ಯತೆ ಎಲ್ಲ ಕೊಪ್ಪನ ಪೇರಡೆ ವಿಷ ಮಾಡ್ಲಾ ಬಿಚ್ಚಾಣಗ ಏರಿಗೆ ಪಲ್ಲಿ ಬುಡ್ದು ಪ್ರೂಫ್ ಮಾಡ್ಕೊಳಗ ಯಾವ್ದು ಮಾಡ್ಕೊಂಡು ಗೊತ್ತಾವಂದಿಜ್ಜಿ ಪಪ್ಪ ದಾಲಮನ್ ಕೊಡ್ಚಿ ದಾಲಮನ್ ಕೊಡ್ಚಿ ಎನ್ನ ದೋಸ್ತಿನ ಮಗನಟಿಗೆ ಮದುವೆ ಆಡ 5 ಲಕ್ಷ ಮಂದಿ ಅನ್ನ ಬುದಾಡಿತ್ತನ ರಟ್ಟೆ ಬ್ಯಾಕ್ತಿ ನಿನ್ನ ಬುದಾಡಾಕ್ಬಿಡು ಅಪ್ಪಗ ಈ ಮೂಲು ಕೋಟ್ಯಾಧಿಪತಿ ಇಟ್ಟು ಮೂಲು ರಾಜ ರಾಜ ಮರ್ಜಿನ ಮೇಲೆ ಮನೆ ಬಂದ್ಬಿಡಿ ವಿಚಾರ ಹಾಕೊಂಡು ಬಾಲ ಬಣ್ಣಗ ಮಾತೆಲ್ಲ ಸೈಯೋಡೆ ಏರ್ ಪಲ್ಲಕನೇ ಆವಡು ಸಭಾಸುದೆ పేరు బాలేగు ಒಂಜಿ ವಾರದಿಂಚ ವ್ರತ ವ್ರತಂದೆ ಅಂಡು ಈ ಕೊರ್ನ ಪೇರ್ನ ಪರ್ದಂಡಲ ಆಲು ವ್ರತ ಬುಡ್ದು ಅಂತ ರೆಸ್ಟ್ ಮನ್ಪಡ್ ಮಗ ಸುಜಿತ ನೀರು ಓಲ ಬತ್ತದ ಕಡಲ್ಗೆ ಸೇರುಳಿಗೆ ಅಂಚೆನೆ ಒಂಜಿ ಪೊಣ್ಣು ಓಲು ಪುಟ್ಟುಂಡಲ ಅಣ್ಣನಿಲ್ಲಡೆ ಸೇರುಳಿ ಒಂದು ತನ್ನ ಅಪ್ಪ ಇಲ್ಲು ಪುಡ್ದು ಬನ್ನಗ ಆ ಇಲ್ಲದ ಋಣ ಸಂದುಡು ನನ್ನ ಎನ್ನ ಸರ್ವಸ್ವಲ ಕಂಡನಿಯೇ ಇದ್ದು ಅಂಚಿನ ಕಂಡನಿಯನ ಕೈಟು ಅಲ್ಲ ಜೀವನ ಆಳಾಡಲ ಅವೇ ಸರ್ವಸ್ವ ಇರುವೆ ಸುದಿ ಕೊರ್ಪೆ ಪೇರ್ ಕೊರು ರಕ್ಷಿತಾ ಪೇರ್ ಪರ್ ರಕ್ಷಿತಾ ಪೇರ್ ಪರೋಚಿ ರಕ್ಷಿತ ಲಕ್ಷ್ಮಿ ಏತು ಸರ್ತಿ ಮತ್ತೆ ನಾಲ್ಕು ಜನ ಇತ್ತಿನ ಲೇಸ್ತ ಕೂಟಕ್ಕೆ ಬರಚಿ ಬಂದದ್ದು ಹೋದಂಚಿ ಪಪ್ಪ ಪರ್ಲೆ ಪಪ್ಪ ರಕ್ಷಿತನ ಪೇರ್ ಪರೋಚಿ ಪರ್ಲೆ ಪಪ್ಪ ಲಕ್ಷ್ಮಿ ದಾದ ಪಾತ್ರದಲ್ಲ ಆಗ ನೀನನ್ನ ಮರ್ಲೇದಿನ ಪನ್ಪುಣೆಗಿಲ್ಲ ಈ ಮನ್ಪುಣೆಗಿಲ್ಲ ಸಾರ್ಥಕ ಪಪ್ಪ ಆ ಪೇರಡು ಆ ಕಟುಕೇರು ವಿಷ ಬಾಡ್ದಿರು ಪಪ್ಪ ದಾದ ಪಾತ್ರದಲ್ಲದೆ ಆ ಬೇಡಿ ವಿಷ ಬಾಡ್ದೇರು ನಿಕ್ಕೆ ಎನ್ನ ಸಲಿಗೆ ಜಾಸ್ತಿ ಆದ್ರೆ ಹೋದೆ ಅವಳು ದೊರಬದೆ ದಾನೆಗೆ ಬಾಯಿಗೆ ಬತ್ತಿಲೆಕ್ಕ ಪಾತೆರೊಂದುಲ್ಲ ನಾನು ನೆಂತಿದ್ದೆ ಈ ಒಂಜಿ ಪೆದ್ದಿ ಬಂಡದು
ಆಡ ಎಂಕಿ ಇತ್ತೆ ಗೊತ್ತಾಂಡು ಈ ಬಾರಿ ಮಲ್ಲ ನಾಟಕದ ಒಪ್ಪ ಅಲ್ಲಿಗೊಂದು ಬುದ್ಧಿ ಬರಲಿ. ರಕ್ಷಿತಾ ಎಂಕ ನಿರ್ಪಣ ನೀರು ಮಲ್ಲೆಚ್ಚಿ ದಾದ ನಿನ್ನ ಸಂಸಾರಗೆ ಅನು ಪುಲಿ ಪುಟ್ಟುವೇನ ಇಚ್ಚಿ ರಕ್ಷಿತಾ ಅಂಚಿನ ಕಟುಕೆದಿ ಯಾನತ್ತು ರಕ್ಷಿತಾ ಎಂಕಲ ಮಸ್ತ ಆಶೆ ಆಕಾಂಕ್ಷ ಮಾತ ಉಂಡು ದಾನಿ ಪನ್ಪಿನಿ ಬನಿಗೆ ಆ ದೇವೇರು ಎನ್ನ ಹನೆಡು ಬರೆತಿಚ್ಚಿ ಆಂಡ ರಕ್ಷಿತಾ ಒಂಜಂತೂ ಸತ್ಯ ಆ ಬೇರಡು ಅಕಲು ವಿಷ ಪಾಡ್ದಿನಂತೂ ಸತ್ಯ. ಅತ್ತೆ ಈರ್ಲ ಅಕಲೊಟ್ಟಿಗೆ ಸೇರೊಂದು ದಾದೆ ಬೆಚ್ಚಿ ಕಟ್ಟು ಅಲ್ಲಿ ಒಲ್ಲ ಉಳೈ ಪಾಡ್ದು ಬಂದು ಅಂತ ಪಾಡ್ಲಿ ಮಾಲೆಗೆ ಮರಲು ಬಂದು ನಿಕ್ಲೆಗ್ಲ ಮರಲ ಮಾರಲೇತಿ ಅಂದು ಅಂದು ಎಂಕು ಮರಲಿ ಅಂದು ಮರಲು ಪತ್ತೋಡೆ ಎಂಕು ಅಯ್ಯೋ ದೇವರೇ ಯಾನ್ ಪನ್ಪಿನೇನು ಮೂರು ಏರ್ಲ ನಂಬುಜೇರು ಅಯ್ಯೋ ದೇವರೇ ಎನ್ನ ಹನೆಟು ಈತೆ ಬರತೀನ ತಲ ತಲ ಪಗಲೊಚ್ಚಿ ಓಣಿದ ಇದು ವಿಷ ಓಣಿದೆ ಅಂದ್ಯ ಪಪ್ಪ ಎಂಚಿ ಕಂದಡಿ ಪಂಡದಿಂದ ಎಂಗ ಗೊತ್ತುಂಡು ಪಪ್ಪ ಐಕ್ಯ ಮುಕುಲು ಎಡ್ಡೆಂತಿ ನಕುಲು ಹತ್ತು ಪಪ್ಪ ಮುಕುಲು ರಕ್ಕ ಸೇರಿ ಮುಕುಲು ಬಾಧ್ಯರಂದಿತ್ತಿ ನೀನು ಯಾನ್ ಪೂರ ಕೆಬಿ ಕೊರಂದಿತ್ತೆ ಪಪ್ಪ ಪಪ್ಪ ಪುರಾಣಿ ಓನದ ಕಾಗಜಿಗೆ ಸೈನ್ ಮಾಡ್ತೀನಿ ಹತ್ತು ಪಪ್ಪ ನಮ್ಮ ಇಲ್ಲದ ರೆಕಾರ್ಡ್ಸ್ ಕಾಗಜಿಗೆ ಸೈನ್ ಮಾಡ್ತೀನಿ ಪಪ್ಪ ಪಪ್ಪ ಇರಡೆ ಇಪ್ಪುನಿ ಈ ಇಲ್ಲು ಮಾತ್ರ ಪಪ್ಪ ಮಾತ್ರ ಅಂದು ಪಪ್ಪ ಪೂರ ಆಸ್ತಿಲ ಇರ್ನ ಮರ್ಮಯೇ ಕುಲೈ ಪಾಡ್ದೆ ಪೂರ ತಲ ತಲ ಪಾತ್ರೊಚ್ಚಿ ನಾನು ತೆರಿದ ಪಾತ್ರಲ್ಲ ಓಣಿದ ಇದು ವಿಷಯ ನಂದು ನಿಕ್ಲಿಗೆ ಎಂಚ ಗೊತ್ತು ಮಲ್ಕೊಡೋದು ಎಂಕ ಗೊತ್ತುಂಟು ಪಪ್ಪ ಎನ್ನ ಕಡೆದ ಹಸಿನು ನಡಪಾದು ಕುರ್ಪರ ಪಪ್ಪ ಮಾತಿರ್ಲಕ ಸಂಸಾರ ಬೋಡು ಮಾತಿರ್ಲಕ ಎಂಕಲ ಬದುಕೊಡುದು ಆಸೆ ಇತ್ತು ಪಪ್ಪ ಅಡ ಅಡ ದಾದ ಮಲ್ಕೊಳಿ ಅಡ ಆರು ಬರೀತಿಚ್ಚಿ ವಿಷ ಮಾಡ್ತಿರೋದು ಗೊತ್ತಿದ್ದಲ್ಲ ಪಪ್ಪ ಮರ್ಲೆತ್ತು ಪಪ್ಪ ಕಡೆ ಕಾಣಲೇನು ನಂಬಿರತಿ ಪಪ್ಪ ಚಿಕ್ಕಮ್ಮ ದೊಡ್ಡ ಮಾತ ಎಡ್ಡಿಡಿತೋಲೆ ಪಪ್ಪ ಆ ದೈನಂದಿರ ಬೇರೆ ವಿಸಪ್ಪಾಡ್ದು ಈ ಬಂಗಾರ ಲೆಕ್ಕದ பொண்ணாங்க ಈ ದಾದ ಮಲ್ತ ಪಣಿ ನಿನನೆ ನಾನು ಬಾರಿ ಎಡ್ಡೆ ಜನ ಪಣದು ಎನ್ನದಿತ್ತ ಆಂಡ ಈ ದಾದ ಮಲ್ತ ಪಣಿ ಈ ಮಂತ್ರ ಬೇಲೆಗೆ ಆ ದೇವೇರಿ ಮೆಚ್ಚ ಇರುತ್ತ ಮೆಚ್ಚ ಆಂಡ ಅಲಗಿ ಜೀವನಡು ಮಾತೇರ್ಲಕ್ಕ ಉಪ್ಪೋಡು ಪಣದು ಮತ್ತೆ ಆಸೆ ಇತ್ತು ಆಂಡ ದಾದ ಬಂದ್ಬಿಡಿ ಅಲ್ಲ ಹನಟಿ ಹಾರು ಬರಚಿ ಮಗಳ ಲಕ್ಷ್ಮಿ ಎಟ್ಟ ಮನಸ್ಸಿದಾಳು ಅನ್ನದಾದ ಬಂದ್ಬಿಡಿ ಆ ದೇವರು ಅಲ್ಲ ನೆಟ್ಟು ಅವ್ರು ಬರುತ್ತಿದ್ದೆ ಅಯ್ಯೋ ಮಗ ನಿನ್ನ ವ್ಯಕ್ತಿನ ಬದುಕಾರು ಕೊಡೋದು ನಿನ್ನ ಜೀವನ ನೆಕ್ಕೊಂಡನ ಮಗ ತಾನಂತಾರೆ ತಾಂಚ ಮಾತಾಡಿ ತಾಂಚ ಮಾತಾಡ ಬಲ್ಲೆ ಸುಧೀರ್ ಮಾಮು ನಿಖಿಲ್ ಇಂಚಿನ ಕಟುಕೇರಿ ಎಂದು ಗೊತ್ತಿದ್ದಾನೆ ನಾಯಿಂಚ ಮಂಜಾಡಿ ಓನಿಗೆ ಛೀ ಥು ಒಪ್ಪ ಇರ್ನ ಪಾತ್ರಕ್ಕೆ ಎಂದು ಯಾಲ್ಲ ಮಣ್ಣು ತಿಂಪಿನ ಬೇಲೆ ಮತ್ತೆ ರಕ್ಷಿತಾ ಏನಣ್ಣ
ಮಾಫ್ ಮಾಡ್ಕೋಣ ರಕ್ಷಿತಾ, ಮಾಫ್ ಮಾಡ್ಕೋಣ. ಒಂಜಿ ಪಾತ್ರ ಬಂತು ನಾಟ ನನ್ನ ಸರ್ವಸ್ವಲಿಕ್ಕೆ ಕೊಟ್ಟೆ ಆ ಬಾಲನಿಕದ ಆದ ಬಂತು ಆ ಬಾಲನಿಕದ ಆದ ಬಂತು ಐಕ್ಯದಾಯ ನಿಮಿಷ ಮಾಡಿ ಐಕ್ಯದಾಯ ನಿಮಿಷ ಮಾಡಿಯ ಪಾಪ ಪುಣ್ಯ ಮೆದ ಸ್ವಲ್ಪದ ಚಂದೆಲ್ಲ ಕಲ್ತಿರಲ್ಲ ಬದುಕಲಿ ಅಮಾಸದ ಕರ್ಗಂಡ ಕತ್ತಲವಂತ ಮಾಡಿ ಅಂತವೆ ಅಮಾಸದ ಕರ್ಗಂಡ ಕತ್ತಲವಂತ ಮಾಡಿ ಅಂತವೆ ಆ ಬಾಲನಿಕ್ಕದಾದವಂತನವೆ ಆ ಬಾಲನಿಕ್ಕದಾದವಂತದೆ ಪಾಪ ಸಾರಿದ ಬಂಡೆ ಅಂಡ ಅಣ್ಣ ಯಾನೈನ ಒಂಜಿಲ ಜ್ಞಾನಕದೆ ತೊಡಿಸಿ ಬದುಕು ಮನ್ಪುಣ ಒಂಜಿ ಚದುರಂಗದ ಆಟಂಬೆ ಅಣ್ಣ ಈ ಮಾತ್ರ ಎಂಡ ಮೋಸದಾಟ ಗೊಪ್ಪಿತ್ತಂಬ ಮೋಸದಾಟ ಗೊಪ್ಪಿತ್ತ ನಿಕ್ಕೆಲ್ಲ ಬಾಲೆ ಬೋಡ್ಬೆ ನಿಕ್ಕೆಲ್ಲ ಲಕ್ಷ್ಮಿ ಬೋಡು ಬರ್ಬಾನ ಬಾಯಿ ಬರ್ಬಾನ ಬಾಯಿ ನಿಕ್ಕೆ ನನಗೆ ಕೆಡ್ತೋಲಿತ್ತ ಬೆಳಿಗ್ಗೆ ನಿಕ್ಕ ಆಸ್ತಿಗೆ ಬೋಡ ನನಗೆ ಕೆಡ್ತೋಲಿತ್ತ ಬಾಲೆಂದ ಹಾಕಿದೆಯಪ್ಪೆ ಆ ಬಾಲೆಗೆ ದಾಯಿ ವಿಸ ಮಾಡಿಯಾ ನಿಕ್ಕೆಲ್ಲ ಮಗಲ್ ಬೋಡು ಲಕ್ಷ್ಮಿ ಬಾಲೆ ಡಾಕ್ಟ್ರೆ ನಿಕ್ಕೆಲ್ಲ ಲಕ್ಷ್ಮಿ ಹೊಡಿಪಾಲೆ ಡಾಕ್ಟ್ರೆ ಶಂಕರ ಲಕ್ಷ್ಮಿ ಬಂದ್ಪುಣ ತುಡರು ನಮ್ಮ ಬಿತ್ತಡು ತೆಕ್ಕದಾಣ ಬರ್ನಂಚಿನ ವಿಷ ಇಡೀ ಶರೀರ ಸೇರಿದು ಕಲವಂಡ ನಾದ ಹಾಲು ಬೇಲೆ ಮಲ್ತಾರೆ ನಯನದಲ್ಲಿ ಶಂಕರಣ್ಣ ಈ ಪಾಪಿಲೆಗೆ ಶಿಕ್ಷೆ ಆವಡಿ ಮುಗ್ಲೆ ನಿಂಚೆನೆ ಬುಡದ ಬಲ್ಲಿ ಇತ್ತನೆ ಪೊಲೀಸ್ ದಾಖಲೆ ಫೋನ್ ಮುಗ್ಲೆ ಶಿಕ್ಷೆ ಆವಡಿ ಮುಗ್ಲು ಜೈಲು ಕುಲದು ಉರಿಗಡ್ಲೆ ತಿರುಡೆ ಶಂಕರ ಶಂಕರ ನಿನ್ನ ತಪ್ಪಾಂಡಿ ನಿನ್ನ ಮಗನಲ್ಲಿ ದಾಲ ತಪ್ಪಿದ್ದಿ ತಪ್ಪು ಪೂರ ಎಣ್ಣನೆ ಆಚೆಗೋಸ್ಕರ ಆಸೆ ಪಾಡ್ದೆ ತಪ್ಪು ಮಂತೆ ಯಾನೆ ಏನನೆ ನೀರು ಬಣಂದಿದ್ದಾರತ ಲಕ್ಷ್ಮಿ ಪೆದ್ದಿ ಪೆದ್ದಿ ಬಣ್ಣ ಇತ್ತೆ ಬಲ್ಲೆ ಏರ್ ಪೆದ್ದಿ ಬಣ್ಣ ಅಂಚಿನ ಎಡ್ಡೆತ್ತನ ಮನಸ್ಸನ್ನು ಅರ್ಥ ಮಂತನೆ ನಮರ್ದಾಯ್ಚಿ ಕಡೆಕಾದು ಒಂಜ ಅಮ್ಮೆರಾದು ಈರ್ಲ ಅರ್ಥ ಮಂತು ಒಂಜ ಲಕ್ಷ್ಮಿ ನಂಚಿನ ಎಡ್ಡೆ ಮನಸ್ಸನ್ನು ಅರ್ಥ ಮಂತು ನೋಡಾಂಡ ಅಂಚಿನ ಎಡ್ಡೆ ಮನಸ್ಸು ನಮ್ಮಡಲ್ಲ ಬೋಡು ಲಕ್ಷ್ಮಿ ನಂಚಿನ ಪೊಣ್ಣಲು ಈ ಸಮಾಜಡು ಅವೇತೋ ಇಲ್ಲ ಉಪ್ಪೆರೆಯ ಅಣ್ಣ ಲಕ್ಷ್ಮಿ ನಂಚಿನ ಪರಿಸ್ಥಿತಿ ಮತ್ತೆ ವಾ ಪೊಣ್ಣಲಗಲ ಪರಿಯರ ಬಲಿ ಅಕಲೆಗೆ ಈ ಸಮಾಜಡು ಎಡ್ಡೆ ನಮಲಕನೆ ಎಡ್ಡೆ ಸಾದಿಡು ಬದುಕೆರೆ ನಮ್ಮ ಅವಕಾಶಗಳು ನೆಕ್ಕ ನಿಕಲು ದಾದ ಬಂತ